ನಮಸ್ಕಾರ. ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆಡ್ ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚಿತ್ತನೆ ತುಳುವ ನೆಲಟು ಕಾರ್ನಿಕದ ಸತ್ಯ ಚಿತ್ತುಳು ಈ ನಮನ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡಪ್ಪೆ ಅದು ಅನುಗ್ರಹ ಮಲ್ಪನ ಕಲ ಇತ್ತಂಡ ಅವು ದೈವದ ಕಲ. ಈ ನೆಲ ಭಾರೀ ಕಾರ್ನಿಕದ ನೆಲ, ಜಗತ್ತದ ದೇವರ ಕೋಣೆ ಭಾರತ ಅಂದಂಡ ಭಾರತದ ದೇವರ ಕೋಣೆ ನಮ್ಮ ತುಳುವ ನೆಲಂದ ಪಣಪ. ಈ ನೆಲದ ಕಾರ್ಣಿಕದ ಪೊಲಬುನು ಅವೇನು ವಾ ರೀತಿ ನಾಡು ಪತ್ತೆರ ಪ್ರಯತ್ನ ಬತ್ತೆರ ನಾಂಡ್ಲ ಎಂಚೆಂಚಿನ ವಿದ್ವಾಂಸರ್ನ ಅಳತೆಗೆ ಎಕ್ಕಂದೆ ಎಣಿಕೆಗೆ ತಿಕ್ಕಂದೆ ಇನಿಕ್ಕಲ ಜನಕುಲು ಮೂಕುದ ಮಿತಿ ಬೆರಳು ವಿಶೇಷವಾಯಿನಂಚುತ್ತಿನ ಘಟನೆಲು ಅದ್ಭುತಳು ಈ ತುಣುವ ನೆಲಟು ನೆಗತು ತೋಜುಂಡು. ಎಂಚೆತ್ತಿನ ಕೋಟ್ಯಾಧೀಶರಾದಿಪ್ಪು, ಎಂಚಿತ್ತಿನ ವಿದ್ಯಾವಂತರಾದಿಪ್ಪು ಈ ನೆಲತ ಸತ್ಯ ಚಿತ್ತೊಳಗೆ ತಿರುಗುದಂತೆ ನಡೆ ಅಕುಲು ಮರಿಯಾದು ಸುಯಿಂತದು ಪಿಲಿಯಾದು ಕೊರೆತದು ತನ್ನ ಕಾರ್ಣಿಕನು ತೊಚ್ಪಾಗಿ ನಂಚುತ್ತನ ಈ ನೆಲತ ಮೈಮೆನ ಪನೀರೆ ನಮ್ಮ ಕಿನ್ನಿನಾಲ ಯಾರಂದು ಸಾವಿರ ನಾಲದ ಆದಿಶೇಷರ್ದಲ ಪುಗರ್ತಿಗ ಅಸಾಧ್ಯ. ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮ ನಮ್ಮ ಟಿವಿಡು ಕೊರೋನಾದ ಸಂಕಷ್ಟದ ಸಂದರ್ಭಡು ಆರಂಭ ಆದ ಒಂದೊಂಜಿ ಬಾರಿ ವಿಶೇಷವಾದ ಬಯಲು ವಿಶ್ವವಿದ್ಯಾನಿಲಯ ಪಣಪುನಂಚಿತ್ತನ ಪುಗರ್ತೆ ವೀಕ್ಷಕ ಬಂಧುಳೆ ನಿಕ್ಕುಲೆಂಕ್ಲೆ ಕೊಡ್ದಿತ್ತಾರೆ ಮಾತೆರ್ಲ ಉಂದಿನ ನಾಡ್ದು ಕಾತುಕುಲ್ದು ತೂವೊಂದಿತ್ತಾರೆ. ಅಂಚಿತ್ತನ ದೈವದ ಕಲ ಕೂಡ ಸುರು ಮಲ್ಪೊಡು ಪಣಪನಂಚಿತ್ತನ ಅಂಗಡು ಒಜಾತ್ ಜನಕಲ್ನ ಬೇಡಿಕೆದ ಮಿತ್ತು ಕೂಡ ಸುರು ಮಲ್ತೊಂದುಳ್ಳ. ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಮೊಕುಲ್ ನಂಗೆ ಬೆರಿತಾಂಗ್ ಕೊರೊಂದುಲ್ಲಿರು ಒತ್ತು ನಂಗೆ ಬೆರಿತಾಂಗ ಅದು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕುಲು ನಂಗೆ ಸಕೈ ಕೊರೊಂದುಳ್ಳಿರು. ನಿಕಲು ಮಾತಿರ್ಲ ಇಂಕಲ ಸಕೈ ಕೊರ್ಪನಕಲ್ನ ಬಗೆಟ್ ಒಂಜಾತ ಬೆರಿತಾಂಗ್ ಕೊರ್ಲೆ ಪಣಪನ ಪಾತೆರ ಪಂಡೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಡು ತುಳುವನಾಡದ ಮಾಮಲ್ಲ ಕಾರ್ಣಿಕದ ಸತ್ಯ ಚಿತ್ತೊಳಿಡು ಕಾರ್ಣಿಕದ ಕಲ್ಕುಡ ಕಲ್ಲುಟ್ಟಿ ದೈವಳ್ನ ಒಂಜಿ ಪುರಾಪುಕೆಯನ್ನಗ ನಂಗೆ ಮೆಯ್ಯಿರ್ಮೆ ನಾಪುಂಡು. ಅಂಚಿತ್ತಿನ ಕೆಲ್ಲಪುತ್ತೆ ಮಾರನಾಡಿಡ ಅಪ್ಪೆ ನೀಲಮ್ಮ ಅಚ್ಚವಿದಿನ ಮಯಕಂದ ಗರ್ಭಡು ಉಂಡಾಯಿನಂಚಿತ್ತಿನ ಆ ಇರುವೆರು ಅಮರ ಜೋಕುಲು ವಿಶೇಷವಾದ ದೈವತ್ವನು ಪಡೆಯನಂಚಿತ್ತನ ಕತೆದಾದ ಅಕಲ್ನ ಬದುಕಡು ಬತ್ತಿನಂಚಿತ್ತನ ಯತೆದಾದ ಇನಿ ಜಗತ್ತಿಗೆ ಅಕುಲು ಕೊರ್ನಂಚಿತ್ತಿನ ಚ್ಯುತಿದಾಂತಿನಂಚಿತ್ತನ ಬದುಕಿಗೆ ಸಾದಿದಾದ ಪಣಪುನತ ಬಗೆಟ್ ನಮ ಇನಿ ದೈವದ ಕಲಟ್ಟು ನಮ್ಮ ಪಾತೆರ ಕತೆ ಮಲ್ಪುಗ. ಬಾರಿ ವಿಶೇಷವಾದ ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಪಾತೆರ ಕತೆ ಮಲ್ಪೆರ ಬೋಡಾದು ಹಿರಿಯ ದೈವ ನರ್ತಕರಾಯಿನಂಚುತ್ತಿನ ತುಳುವನಾಡದ ದೈವದ ಕಲಟ್ಟು ಸಂಪ್ರದಾಯಬದ್ಧವಾದ ನೇಮ ಕಟ್ಟುನ ಮುಖೇನ ಒಜಾತ ನೇಮ ಮಲ್ಪವು ನಕಲೆಗೆ ನೇಮ ಮಲ್ಪು ನಕಲೆಗೆ ನೇಮ ತೂಪು ನಕಲೆಗೆ ಮೇರ್ನ ನೇಮ ಪಂಡ ಪರಿಪೂರ್ಣ ದೈವತ್ವನು ತುಯಲಲ್ಕ ಆಪುಂಡು ಪಣಪುನಂಚಿತ್ತನ ಭಾವನೆಡು ಆರ್ನ ಕಾರು ಪತ್ತದ ಪುಡಡ್ಡದ ಆಶೀರ್ವಾದ ದೆತ್ತೊನ್ನಂಚಿತ್ತನ ಒಂಜಿ ವಿಶೇಷ ವ್ಯಕ್ತಿತ್ವದ ಜನ ನಮ್ಮೊಟ್ಟಿಗುಳ್ಳೇರು ಆರೆ ಬೈಲು ಸಂಜೀವ ನಲಿಕೆ. ಆರಿಗೆ ಇನ್ನಿತ ಈ ಪೊರ್ಲ ಕಂಠದ ಲೇಸಿಗೆ ಮೋಕೆಡಿ ಎತ್ಕೊನೊಂದಿಲ್ಲ. ಸಂಜೀವಣ್ಣ ಇರೇನಿ ಲೇಸಿಗೆ ಮೋಕೆಡಿ ಎತ್ಕೊನೊಂದಿಲ್ಲ. ವೀಕ್ಷಕ ಬಂಧುಳೆ ನಿಕಲು ಮಾತಿರ್ಲ ಈ ಬಗೆಟ ಪಾತೆರಗತೆ ಮಲ್ಪುಡು ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ 4 0 1 0 ಟಿವಿದ ಎದುರು ಸೊಡ್ಡು ನಿಕ್ಲೆ ಬೊಡಾಪನಂಚುತ್ತನ ಸಂಖ್ಯೆ ಉಂಡು ಅವಿನ ತೂಲೆ ಲೆಪ್ಪು ಕೊರಲೆ ಪಾತೆರಗತೆ ಮಲ್ಪುಲೆ. ಸಂಜೀವಣ್ಣ, ತುಳುವನಾಡಿಡು ಮಸ್ತ್ ದೈವಳೆ ನಮ್ಮ ತೂತ ದೈವದ ಮೂಲ ನಾಡೆರೆ ಪೋಣನಂಡ ದುಂಬುದ ವೇದೊರಡು ಪನ್ಪನ ಕೇಂದ್ರ ಅತನ ಜ್ಞಾನಿಲು ಪನ್ಪನ ಕೇಂದ್ರ ಋಷಿ ಮೂಲ ನದಿ ಮೂಲ ನಾಡರೆ ಬಲ್ಲಿನ್ ಅಂಚೆನ ದೈವ ಮೂಲದ ಬಗ್ಗೆ ತುಯ್ಯರ ಪಂಡ ನಂಗೆ ಕೆಲವು ಮೂಲನೆ ತಿಕ್ಕುಜಿ. ಅಂಚಂದು ಮೂಲ ತಿಕ್ಕುನ ದೈವಳೆಡು ಕೆಲವು ವ್ಯಕ್ತಿಬೋಧ ಶಕ್ತಿಯಾಗಿನ ದೈವಳೆನ ತೊಪ್ಪ ಅಂಚಿತ್ತಿನ ದೈವಳೆ ನಂಗೆ ಕಲ್ಲುರುಟಿ ಕಲ್ಕುಡೆ ಬಾರಿ ವಿಶೇಷ. ಈ ಕಲ್ಲುರುಟಿ ಕಲ್ಕುಡೆ ಪಣಪನಂಚಿತ್ತನ ದೈವದ ಚಾಕಿರಿ ಇರು ಏಪೊರ್ತಿಂಚ ಶುರು ಮಲ್ತಾರೆ. ಇಲ್ಲಿ ಪ್ರಾಡಿತ ಶುರು ಮಾಡ್ತದೇನು. ಇರು ಸುರು ಕಟ್ಟಿನ ಕಲ್ಲುರುಟಿ ದೈವಗ ಕಲ್ಕುಡ ದೈವಗ ಇದು ಫಸ್ಟಿಗೆ ಕೊಡದ ಮುನ್ನೆ ಒಂದಲ್ಪ ತನ್ನಿ ಮನೀಗ. ತನ್ನಿ ಮನೆಗ ಅತ ಕಲ್ಲುಟ್ಟಿ ಕಲ್ಕುಡ ದೈವಡು ಇರು ಸುರು ಒಯ್ ಕಟ್ಟಿಯಾರೆ? ಕಲ್ಕೊಡಗ. ಕಲ್ಕುಡಗೆ, ಕಲ್ಕುಡಗೆ ಕಟ್ಟಿನ ಇನ್ನ ಕಲ್ಕುಡ ನೇಮ ಬಾರಿ ಪುಗರ್ತೆ ಬಡೆ ಅತೆ. ಅಧಿಕಾರ ಕಲ್ಲುಟ್ಟಿಗ ಅತ್ತ. ಅಧಿಕಾರ ಕಲ್ಲುಟ್ಟಿಗ. ಕಲ್ಲುಟ್ಟಿಗ ಅತ್ತ. ಸುರುಕು ಕಟ್ಟನಗ ಅಧಿಕಾರ ಕಲ್ಲುಟ್ಟಿಗೆ ಉಂತ ಉಸಾರದಕಲು ಕಟ್ಟಿಬೇರು ಅತೆ. ನಿಕಲ್ ನೆಟ್ಟು ಒಂತೆ ತೆರಿನಕಲು ಕಟ್ಟಿಬೇರು ಕಲ್ಕುಡಗ ಜತೆಟ್ ಕಟ್ಟ ಕಟ್ಟುನಕಲು ಕಟ್ಟನು. ಇತ್ತೆ ನಮ್ಮ ತುಳುನಾಡು ಕಲ್ಲುರುಟಿ ಕಲ್ಕುಡನ ಮಾಮಲ್ಲ ಕಾರ್ಣಿಕನ ತುಪ್ಪ, ಮಾಮಲ್ಲ ಕಾರ್ಣಿಕನ ತುಪ್ಪ ಅಂಚಿತ್ತಿನ ಆ ಕಾರ್ಣಿಕದ ಕಲ್ಲುರುಟಿ ಕಲ್ಕುಡನ ಒಂಜಿ ಮೂಲ ಕತೆದಾದ? ಮೂಲ ಕತೆ ಬಂದ ಅವೇ ಕೆಲ್ಲಬುತ್ತೆ ಮಾರನಾಡು ದೇಶೋಡು ಸಮ್ಮು ಕಲ್ಕುಡನ ಮಾಲ ಶಿಲ್ಪಿ ಜಕ್ಕಣ್ಣಾಚಾರಿ, ಜಕ್ಕಣ್ಣಾಚಾರಿ ಬಗ್ಗೆ ಸಮ್ಮು ಕಲ್ಕುಡೆ ಸಮ್ಮು ಕಲ್ಕುಡೆ ಸಮ್ಮು ಕಲ್ಕುಡಾಗಿ 5 ಜೋಕುಲು ಪುಟ್ಟುವ ಸುರುಟು ಬಸ್ದಲ್ಲಿ 5 ಜೋಕುಲು. ಆ 5 ಜೋಕುಲು ಪುಟ್ಟನಾಗ ಆ ಅಪ್ಪ ನೀಲಮ್ಮ ಚೆವೇದಿ ಅಕಲಿಗೆ 5 ವಿಧಾನದ ಮಾತ್ರ ಬೇಲೆ ಕಲ್ಪಾದ 5 ರಾಜಗು ಕಡವ ಕಡಪರ್ದು ಕೊರ್ಪಾದು. ಅದಾಗ ಮೂಲು ಕೂಡ ಒಂಜಿ ಬಂಜಿನಲ್ಲ ದಿಪ್ಪಾಲು. ಕೂಡ ಬಂಜನಾಳೆ ಅದು ಪೋಲ್ ಆ ಬಂಜನಾಳ ಅದು ಇಪ್ಪನಾಕ ಇಂಬಾಗ ಸಮ್ಮುಖಾಲ್ ಕೊಡಾಕ ಬೇಲೂರು ಬೆಳಗುಳ ಬೇಲೂರು ಬೆಳಗೊಳದ ಅಲ್ಲಿ ಒಲೆ ಬರ್ಕೊಂಡು ಬೇಲೆಗೆ ಒಂದು ಅದಕ್ಕೆ ಒಳ್ಳೆ ತೂಪೆಂಬಿ ಒಳ್ಳೆದ ಎಡ ಪನ್ಪೆ ಈ ದುಮ್ಮುಪ್ಪಲ್ಲ ಯಾನ ಪಿರಾಡು ಬರ್ಪೆ ಅಂದು ಅಂಚ ಮೂಲ ಬಾಯ ಪೂಪೆ ಮತ್ತು ಆನ ಅಚ್ಚರ ಮಾತ ಬೇಲೆದ ಐದು ಮಾತು ಜೋಡಣೆ ಮತ್ತು ಪೂರ ಜೀದಿ ತನ್ನ ಒಚ್ಚಳಿದಿಲ್ಲ ಅಲ್ಲಿ ಅಲೆ ಅಲೆಗೆ ತಕ್ಕಂಥ ಸಾಮಾನು ಜೋಡಿದು ಪೂರ ದೀಪೆ ಮೂಲು ಬಂಜನಾಲು ಬಂಜನಾಲೆ ಬಡಪನಂಚಿತ್ತನ ಬಂಜನಾಲಿನ ಸನ್ನಿತ ಅಯ್ಯನ ಬರದೋಡಿವೆ ಜೋಡಣೆ ಮಲ್ತದ್ದು ಪೂರ ದೀಪೆ ಅದಾಗ ಮೇ ಪೂರ ಪಿದಾಡಿ ಪಿದಾಡಿ ಅದು ಬುಳ್ಳಿ ಕುದುರೆ ಬುಳ್ಳಿ ಕುದುರೆ ಪೋయింది ಕುದುರೆ ಕುಳೊಂದು ಪೋಪಿಂది ಅವು ಕುದುರೆ ಕುಳ್ಳರೆ ಪೋನಾಗ ಅಲ್ಲಿ ಬತ್ಪಾರು ಅಚ್ಚವೇದಿ ನೀಲಮ್ಮ ಅಚ್ಚವೇದಿ ಬರ್ಪಲ್ಲ ಗಂಡನ ಕೈತಲೆ ಶಂಭು ಕಲ್ಕೊಡ ಅಪ್ಪ ಶಂಭು ಕಲ್ಕೊಡ ಕೈತಲೆ ಬರ್ಪಲ್ಲ ಅಲ್ಲಿ ಅತ್ತರ ತನಕ ಇಲ್ಲಿ ಅಚ್ಚವಾಲೆ ಪಾರು ಎನ್ನ ಬಂಜಿ ಗೀತು ತಿಂಗಳು ಸಿಕ್ಕೊಂದು ಬರ್ತಂದು ಅప్పుడు ಇನಿ ಪೋಯಿನಾರು ಇವು ಏಪ ಬರ್ಪಾರು ಅದಕ್ಕಾಗಿ ಪನ್ಪಿ 10 14 ವರ್ಷದ ಬೇಲೆ ಕುರಿಯರ್ನ ಆಜಿ ವರ್ಷಡು ಸಾಂಗಿದ್ದು ಬರ್ಪೆ ಆಜಿ ವರ್ಷದ ಬೇಲೆ ಕುರಿಯರ್ನ ಆಜಿ ತಿಂಗಳು ಸಾಂಗಿದ್ದು ಬರ್ಪೆ ಆಜಿ ತಿಂಗಳದ ಬೇಲೆ ತನ್ನ ಕಲ್ತೆ ಪೋದು ಯಾನು ಬೈಯಾಗ ಬರ್ಪೆ ಯಾನು ಬರನ್ನ ಕಾಲ ಸಿಕ್ಕೇದು ಪೋಂಡ ಈ ಯಾನು ಬಾಲಿನ ಪೆದ್ದು ಪೆದ್ದಿಯರ್ನಂದ ಯಾನ್ ಪೋತಿನ ಸಾಧ್ಯದೊಂಜಿ ಗುರುತವನ್ನು ಪಂಡ್ದು ಯಾನು ಕುರಿದು ಕಡಪುರ್ಲ ಅನು ಪನ್ಪಲ್ಲ ಪಂಡ್ದು ಪೋಪೆ ಮೇ ಪೋಪೆ ಬೇಲೂರಿಗೆ ಹೋದನ್ನಾಗ ಮೊದಲು ಬಂದು ಉಂದಾಪುಂಡು ಪೆದ್ದುನ ಸಮಯ ಬರ್ಪುಂಡು ಪೆದ್ದು ಮೊದಲು ನಿಲಮಚ್ಚ ಆನು ಬಾಲೆ ಆನು ಬಾಲೆ ಪುತ್ತದಾಗ ಅಂಚೆ ಇಳಿಬೋದು ಮತ್ತು ಈ ಜೋಕಲ್ನ ಕಲಕ್ಕೆ ಗೊಬ್ಬರ ಬರ ಪೋಪೆ ಗೊಬ್ಬರ ಬರಾಗ ಮೂಲದ ಅಮ್ಮೆ ಇಜ್ಜತ ಈ ಜೋಕುಳು ಮೊತ್ತ ಕೋಂಗಿ ಕೊರತೆ ಒಂದು ಪೇರು ಸಂಜೀವಣ್ಣ ಇಟ್ಟು ರಡ್ಡು ಕತೆ ಉಂಡು ಶುರು ಆರೆಗೆ 4 ಜೋಕುಲು ಪುಟ್ಟುನು ಅಂತ ಕೇನು ಐನನೇ ಗರ್ಭಡ ಅಮರ ಜೋಕುಲು ಪುಟ್ಟುನು ಒಂದು ಬಂಡ್ಪನ ಕತೆ ಕೇನು ಅಮರ ಜೋಕುಲು ಪುಟ್ಟನ ಕಾಲಮ್ಮಲ ವೀರೆಲ್ಲ ಕಲ್ಲುಟ್ಟಿ ಕಲ್ಕುಡೆ ಅಜ್ಜಿ ಅಜ್ಜಿ ಅಮರ ಜೋಕುಲು ಪುಟ್ಟನತ್ತು ಪನ್ಪೆ ಕತೆಗಂಡೆ ಅತ್ತ ತನಕ ಈ ಗೊಬ್ಬದ ಕಲಕ ಪೋನಾಗ ಈ ಜೋಕುಲು ಬರೋ ತಮಾಸೆ ಮಾಡ್ಕೊಂಡು ಆಯ್ ಬತ್ತೆ ಅಮ್ಮೇದಂತೆ ನಮಗೆ ಅಮ್ಮೇದಂತೆ ನಮಗೆ ಮಗೆ ಬತ್ತೆ ಅವು ಮ್ಯಾಗ ಬೆಚ್ಚಾಪ ಅತ್ತದಕ್ಕೆ ಇಲ್ಲ ಬರ್ಪೆ ಅಪ್ಪಡಕ್ಕೆ ಅಪ್ಪೆ ಪನ್ಪಿನ ಭಾವನ ಈರುಳ್ಳಾರು ಅಮ್ಮ ಅನ್ಪಿನ ಭಾವನ ಜಂಕ್ ಉಂದು ಅದಕ್ಕೆ ಅಲ್ಪನ್ ಪಾಲು ಇಂಚ ಇಂಚ ಘಟ್ಟದ ಮೆತ್ತು ಅರಸ ಬರಚಿನ ಓಲದ ಮೆತ್ತು ಬೇಲಿ ಪಾಡ್ದು ಬೇಲಿಗೆ ಬತ್ತಿರಾರು ಪೂದು ಈಚ ಕಾಲಾಡು ವೈದ್ಯರು ನಲ್ಲ ವೈದ್ಯರು ಅಪ್ಪಣ್ಣ ಕೂತಿನ ಸಾದಿ ಗುರ್ತಾಪುರ ಪಂಡ ಇಂಚ ಇಂಚ ಪನ್ಪಾಲ ಪೂರ ಗುರ್ತ ಪನ್ಪಾಲ ವೇಲೂರ ನಾಡು ಕೂತು ನಂದು ಅತ್ತ ಎಂಕಾಡೆ ಪೋಡು ಅಂದು ಅದು ಪೋಡು ಅಂದ ಬಂದಾಗ ಆಟ ಕಾಟದ ಪಿದಾಡಿ ನಂದು ಪಿದಾಡಿದು ಮೀ ಕರಿಯ ಕುದುರೆ ಇತ್ತು ಕರಿಯ ಕುದುರೆ ಅದನ್ನೇ ಬೊಳ್ಳೆ ಕುದುರೆ ಬೊಳ್ಳೆ ಕುದುರೆ ಹೋತೀನಿ ಕರಿಯ ಕುದುರೆ ಕರಿಯ ಕುದುರೆ ಹೋಗ್ಪೆ ಪೋದು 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 ಮೀ ಕಟ್ಟದ ನಿತ್ತು ಪೋದು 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 ಅವೇ ಬೇಲೂರು ಅರಸು ಚೆಂಡು ಪಾಡಿನ ಕಂಡೊಳಿ ಪೋಪೆವಿ ಬೇಲೂರ ಪದವಡು ಬೇಲೂರು ಪೋದು ಅರಸು ಚೆಂಡು ಪಾಡಿನ ಕಂಡೊಳಿ ಪೋಪೆ ಪೋನಾಗ ಅಮ್ಮೆ ಅಲ್ತು ಬೇಲೆ ಆದು ಬರ್ಪೆ ಬರ್ಪೆ ಅದಕ್ಕೆ ಅಮ್ಮಡನೆ ಕೇಳಿ ಮಗೆ ಬೇಲೂರು ಪೋಪಿನ ಸಾಧಿ ಹೋಗು ಒಂದು ತೂನ ಒಂಥರ ಅಂದೆ ಉಳ್ಳೆದ ಉಳ್ಳೆದ ನೆತ್ತೆರ್ದ ಗುಣತ್ತ ಅತ್ತ ಇಲ್ಲಿ ಒಲ್ತು ಬರ್ತೀನಿ ನಮ್ಮ ಪಾಡಿ ಗ್ರಾಮಗಳು ಒಂದು ಯಾನಪಂಡ ಕಲ್ಲ ಬತ್ತೆ ಮಾರನಾಡ ದೇಶದ ಬರ್ತೀನಿ ಎನ್ನ ಅಮ್ಮೇರು ಇಂಚ ಇಂಚಿನ ಬೇಲೆ ಬರ್ತೀರಿ ಎನ್ನಪ್ಪ ಎಲ್ಲ ಚೆವಿ ಪಂತದು ಅಂಚೆ ಅಮ್ಮೇರೇನು ನಾಡೊಂದು ಬರ್ತೀನಿ ಅಂತ ಅಪ್ಪ ಅಪ್ಪ ಈ ಮಗೆ ಯಾನೆ ಅಮ್ಮೆ ಬಂದು ಒಪ್ಪದಪ್ಪ ಅಪ್ಪ ಅದಗಂಬೆ ಪನ್ಪೆ ಅಮ್ಮೇರೆ ಇರ್ಬೆಂತಿನ ಬೇಲೆ ಒಲ್ಪ ಅಂದು ಅವು ಇಂಚ ಇಂಚಿನ ಅಲ್ಪ ಅಂದು ಹೋಗಿ ಬೇಲೆ ಮುಂಕು ತೂಡೋರು ಅಂದು ಅಡೆ ಪೋಪೇರು ಪೂರ ಹೋದನಾಗ ಭಾರಿ ಬೇರೆ ಪುರ ಬೆಂತೆಂಬೆ ಬೇಲೆ ಪುರ ಭಾರಿ ಸೋಗು ಬೆಂತೆ ಬೆಂತಾದನಾಗ ಒಂಜಿ ನಾರಾಯಣ ದೇವರನ್ನ ಸೂರ್ಯನಾರಾಯಣ ದೇವರನ್ನ ಚಿತ್ರ ಪುರ ಮಲ್ತದೆ ಮಲ್ತದೆ ಅತ್ತ ತನಕ ಮೇ ಪೂರ ಪನ್ಪೆ ಪೂರ ತೂದು ಭಾರಿ ಬೇಲೆ ಮತ್ತು ಭಾರಿ ಶೋಕ ಆತಂದು ಆ ಸೂರ್ಯನಾರಾಯಣ ದೇವರನ್ನ ಒಂಜಿ ಬೇಲೆ ಮೂರ್ತಿ ಬೇಲೆ ಮಲ್ದರು ಆಯ್ತ ತಿರ್ತು ಪಾದದ ಅಲ್ಪ ಒಂಜಿ ಪೇರದ ಕಿರೆ ಮಲ್ದೋಡು ಆ ಪೇರದ ಕಿರಿಟ್ಟು ಒಂಜಿ ಬುಳ್ಳಿ ಕಪ್ಪಿನ ಜೋಕಾಲೆ ಮಲ್ತ ಇಟ್ಟು ಪಾಡ್ದೋಡು ತೂಪಿನ ತೂದು ಮೆಚ್ಚರೆತ್ತು ಕೇಳಿ ಮೆಚ್ಚರೆತ್ತು ಕಡೆಗೆ ಸಾಕು ಕೋಡೆ ಪುಟ್ಟದು ಎನ್ನದು ಇಲ್ಲಿ ಕೊಂಚ ಕೊರತೆ ಬಂದಿರ್ತ ನಮ್ಮ ಬೇಲೆ ಮಲ್ಪಾಯನ ಅರಸನಕ್ಕೆ ಬಿಕ್ಕು ಬೂರುಂಡ ದಾನೆ ಬಂದೇರು ಕೊರೋನ ಒಂಜಿ ಶಿಕ್ಷೆಯನ್ನು ಪೂರ ಕೊರ್ಪೇರು ಅಂದ ಮಗ ಪನ್ಪೆ ಅಂದ ಅಂದು ಅತ್ತ ತನಕ 7 ಚಬಡಿಲಿ ಯಾನು ಬೆಂದ ಮಗ ಎಲ್ಪ ಚವಾಡಿ ಈ ಬೆಲ್ಲ ಪಂಡಿ ಬಳ್ಳಿ ಕಟ್ಟದ ಬಿಸ ತಿಪ್ಪು ಆ ಬಿಸ ತಿಂದತ್ತು ಜೀವ ಪಾಡು ಪಾಡು ಅಮ್ಮೆ ಅಮ್ಮೆ ಮರನಾಯ ಅಪ್ಪ ಮರನಾಯ ಎಂದೆ ಅಮ್ಮೆ ಅತ್ತ ತನಕ ಅಮ್ಮೆ ಸೈತಿನ ಅವರು ಯಾನು ಉಂತೆ ಮಗೆ ಪಂಡು ಬೆಳ್ಗುಳ ಉಪ್ಪು ಬೆಳ್ಗುಳ ಬೇಳು ಬೆಳಗುಳ ಬೆಳಗುಲ ಬೆಳಗುಲಾಡು ಅವಳು ಪೋದುಂಬೆ ಅವಳು ಬೊಳ್ಳು ಕಲ್ಲದ ಗುಮ್ಮಡೆ ಇಂಬೆ ಮಾಡ್ತೀನಿ ಹಾ ನಾ ಬೇರೆ ಬಾರಿ ಬಾರಿ ಲೋಕೋಗೆ ಪೋಂಡು ಅಪ್ಪಣ ಜೈನ ಮನಸ್ಥಾನ ಬರ್ತಾ ಹಾ ಈ ಕಾರ್ಲದ ಅರಸು ಒಂದು ಸುದ್ದಿ ತಿಕ್ಕಿಂಡು ಅಮ್ಮನ ಕೆನ್ನ ಮಗೆ ಬೇರೆ ಬಾರಿ ವಿಧಿಸ್ತೇನೆ ಹಾ ಅಂಚೆ ಕಾರ್ಲ ಜೀವನಕ್ಕೆ ನಾನು ಲೆಪ್ಪವನು ಹಾ ಹಾ ಕಾರ್ಲ ಜೀವನ ಇರ್ತದೆ ಇಂಚ ಇಂಚ ಅದೇ ಲ್ಯಾಂಕ್ ಆವಡು ಒಂದು ಹಾ ಆವು ಪನ್ಪಿಂది ಹಾ ಆವು ಪನ್ಪಿಂది ಆ ಪಂಡದು ನೀವು ಕಲಿತದ್ದು ಹಾ ಬಟ್ಟ ಕಾರ್ಯ ಮತ್ತು ಬಟ್ಟ ಪನ್ಪಿನಿ ಬಟ್ಟ ಒಂದು ಆಯ್ತ ಮಿತ್ತ ಪುರ ಹೋದು ದೇವರ ಕಾಪನ ಮಾತ್ರ ಕಲ್ಲೊಂದು ಹೋದು ಹಾ ಅವಳು ಕಾರ್ಲ ಜೀವನೋಡು ಬೇಲೆ ಸಾರತ್ತಂಜು ಕಮ್ಮದ ಬಸ್ತಿದ ಬೇಲೆ ಹಾ ಐನು ಪೂರ ಅವೇನು ಪೂರ ಇಂಬೆ ಕಾರ್ಲಡ್ ಬಸ್ತಿ ಬೆನ್ಬೆ ಸಂಜೆ ಈ ಕತೆ ದುಂಬುಗನಕ ಒಂಜಿ ಕರೆ ಕಾತೊಂದು ನಮಸ್ಕಾರ ಏರು ಬಾತಿರಂದೆಲ್ಲರೂ ಉಲ್ತರದು ನಮಸ್ಕಾರ ದಾನಂದೇರೆ ನಾನು ವಿಠಲ ಪೂಜಾರಿ ಮಧ್ಯ ಹಾ ಬನ್ಲೆ ಬನ್ಲೆ ನಮಸ್ಕಾರ ನಮಸ್ಕಾರ ಬಾರಿ ಸಮಯ ಅಂದು ಅಂದ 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 ದೈವದಗೆಲ್ಲ ಕೂಡ ಸುರು ಮಲ್ಪನೆ ನಮ್ಮ ಅಂದ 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 ನಮ್ಮೊಟ್ಟಿಗೆ ಸಂಜೀವನ್ ಉಲ್ಲೇರು ಆರ್ಯಂಕರ ಬಾರಿ ದೋಸ್ತಿ ಅಂದ ಹಾ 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 ಸಂಜಣ್ಣ ನಮಸ್ಕಾರ ಸಂಜಣ್ಣ ಹಾ ಹಲೋ ಮದ್ಯದ ಪೂಜಾರ್ಲು ಹಾಂ ಪನ್ಲೆ ಬಾತಿರ್ಲಿ ಪೂಜಾರ್ ಬನ್ಲೆ ಇರ್ನ ನಮಸ್ಕಾರ ಸಂಜಣ್ಣ ವಿಠಲ ಪೂಜಾರಿ ಮಧ್ಯ ಭುಜಂಗ ಪೂಜಾರಿ. ಹಾಂ ವಿಠಲ ಪೂಜಾರಿ ಅಂದ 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 ಆ ಭಾರಿ ಭಾರಿ ಅಪರೂಪದಾರು ಹಾ, ಹಾ. ಅಂದ ಬಾರಿ ಅಪರೂಪ ವಿಠಲ ಪೂಜಾರ್ಲೆ ಕಲ್ಲುಟ್ಟಿ ಕಲ್ ಕೊಡನ ಕತೆ ಇನಿತ ಅಂದ ಅಂದ ತೀಯ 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 ಹಾ ಸಂಜೆ ಕತೆ ಬನ್ನೋದಿಲ್ಲೇರು ಸಂಜಣ್ಣ ಓ ಅವು ಕಲ್ಲುಟ್ಟಿ ಕಾಲಮ್ಮ ಕಾಲಮ್ಮ ಕಲ್ಕೊಡತಿ ಅವತ್ತು ಕಲ್ಲುಟ್ಟಿ ಕಲ್ಕೊಡೆ ಕಲ್ಲುಟ್ಟಿ ಬಂದು ಕಾ ಸುರುಟು ಕಾಲಮ್ಮನೆ ಅಲ್ಲಿ ಕಾಲಮ್ಮ ಅದು ಪುಟ್ಟುನು ಅಲ್ಲಿಗೆ ಬೊಕ್ಕ ಬೊಕ್ಕ ಕಲ್ಲುಟ್ಟಿ ಬಂದ ಪುದಾರ್ ಬರ್ಪಿನಿ ಹಾ ಹಾ ಅಂದು ಪುದಾರ್ ಬರ್ತೀನಿ ಒಲ್ತಿರ್ದು ಒಲ್ತು ಎನ್ನ ಪಂಡ ಎನ್ನ ತಿರುಬಾಳಿದ್ದಾರೆ 38 ವರ್ಷದ ಅನುಭವಡು ರಾಮಗುಡ್ಡ ಕುಂಜಮೂಲಿಯೇ ಆಯ್ ನೆಕ್ ವಿಷ ಪಾರ್ದು ಒಂದು ಕೊಡ್ತೀನಿ ಹಾಂ ಅದೇ ಅದು ಬಲಸುನು ಹಾಂ ಅವಾಗ ಆಳು ಬಂತೀನಿ ಯಾನು ಒಟ್ಟಿಗೆ ತಿಂದಿದೆ ಅಭ್ಯಾಸ ಅಜ್ಜಿ ನಿನ್ನ ಜೋಕ್ಲೆನ್ ಲೆಪಡ ಉಂಡು ಆಯ್ ಆಯನ ಜೋಕ್ಲೆನ್ ಬುಡ್ದು ಬೇಟಕನ ಜೋಕ್ಲೆನ್ ಲೆಪಡ ಅದು ವನಸ್ ಮಲ್ಪವನು ಜೋಕುಲು ಬೊಲ್ಯ ನೀರ ಕಾರ್ದು ಮಗುರುವ ಮತ್ತೆ ವಿಠಲ ಅದೇ. ವಿಠಲ ಪೂಜಾರ್ಲೆ ಓ ಓ ಹಾಲು ಏರು ಬಂದ್ರೆ ಆಗಿ ಗೊತ್ತಜ್ಜಿ ರಾಮ ಗೊತ್ತಜ್ಜಿ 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 ರಾಮ ಕುഞ്ഞ ಮುಗುಳಿ ರಾಮಗುಡ್ಡ ಮೂಲಿ ಕುಂಜಮೂಲಿ ಮುಗುಳಿ ಮುಗುಳಿಯ ಸಂತಾನ ಪಂಪಿನ ಪಂಪಿನ ಮೂಲೆ ಮೂಲೆ ರಾಮಗುಡ್ಡ ಪಂಪೆ ಕುಂಜಮೂಲಿ ಮೂಲೆತ್ತೆ ಮುಗುಳ ಇನ್ನಿತರ ಪನೋಲ್ದ ಬದಿಲ್ದ ಮೂಲಿಯನ್ ಹಾಕೊಂಡತ್ತೆ ಅಂದು ತಮ್ಮ ಅಲ್ಪನ ಮರ ಮೂಲೆ ನಾಕಲೆ ಅಂದು ಮುಗುಳಿ ಕುഞ്ഞ ಮುಗುಳಿ ಪನ್ಪನ ಆಯ್ ಆಯ್ ಮೂಲು ಬರ್ತದೊಂಜಿ ಅನ್ಯಾಯ ಮಲ್ತಾರತ್ತ ಅವ್ರು ಬರ್ತದ ಕಡಪುಡು ಅನ್ನಂದ ಓಡೋನ್ ಗೆತ್ತ ಮಿತ್ತು ಮಾಡಿ ಅಲ್ಲತ್ತ ನೆಕ್ ಬಾಡ್ನು ಐಕ್ ಪಕ್ಕ ಆಗಿ ಉಬರವೆಲ್ಲ ಪೋದು ಕೇರ್ನಾಗ ಆಗಿ ನಮ್ಮೊಡಂದ ಅಂದ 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 ನಮ್ದೆ ಬತ್ತ ಅಪ್ಪಕಾಯಿ ನಂಬುದಂತಂದ್ರೆ ಎಡ್ಡೆ ಎಡ್ಡೆನಗ ಆಗಿ ತರ ಅಂದಾಂಡು ಕಾಲೋಡು ಬತ್ತ ಇಂಕ್ ಮೂಲ ಅನ್ಯಾಯ ಮಲ್ದಲತ್ತ ಹಾ ಹಾ ಮೂಲೆಗೆ ಒಂಜಿ ಅನ್ಯಾಯ ಮಲ್ಪೋಡು ಬಂದದು ಪಾರದ ಪೆರಿದಿನ ಬತ್ತದು ಅರ್ಧ ಸಂಕಮ ಭಾರತ ಅಡಿಯೆ ಅಂದ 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 ಅಡಿಯೆ ಅಡಿದು ಮೊಲೆಗೆ ತಮ್ಮನ ಬಳಸಿ ಹ್ಮ್ ಹ್ಮ್ ಅಂದ ಆಯನ ಜೋಗದ ಗುಟ್ಟು ಮೊಲೆಗೆ ಮಾಯ ಗೊತ್ತುಂಡು ಅಂದ ಅಂದ ತಮ್ಮನ ಬಳಸಿ ಆಯ್ಬಂತೆ ದೂರ ಅಂತೆ ಹಾ ದೂರ ಅಂತ ಅಂಚಿಂಚಿ ತೂನ ಪೂರ ಆಯನನೆ ಬಂದಳು ಅಕ್ಲೇನು ಮಾತ ಅಂದ, ಅಂದ. ಅಕ್ಲೇನು ಮಾತ ಕೈತಾಡಿ ಇರ್ತದೆ ಪೂರ ಪಟ್ಟದ ಅಕ್ಲೆ ಕುರಿಯಲು ದೂ ಅಲ್ಲೊಂದು ದೂರ ಅಂತಂದಳು ಹಾ ಈ ವಿಷ ತಿಂದಿನ ಜೋಕುಲು ದೊಳ್ಳೆ ಕಾರಿಯರು ಅಂದ ಅಂದ ಕಲ್ಯಾಣ ಅಪಗ ಅದಗ ಪನ್ಪಿನಾಳು ಏರು ಸರ್ಪೆ ಕೆರ್ತೇನ ಹಾಗೆ ಕೊಟ್ಟ ಬತ್ತೋಡು ಕೆರನ್ನ ಕೊಟ್ಟ ಬರ್ತಾರೆ ಬಲ್ಲಿ ಈ ಜೋಕುಲಿನ ವಿಷನ್ನು ಪೂರ ಕಕ್ಕಾದು ಬೊಲ್ಲು ಕಲ್ದ ರೂಪ ಮಾಡ್ತದೆ ಆಯನ ಜಾನಿ ಈ ಪಾಡ್ದನ ವಿಷ ತೂಲ ಮೂರು ಒಂದು ಅಂದ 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 ಎನ್ನ ಮಾಯದ ದೂಪ ತುಬೋಡು ನಿನ್ನ ಎನ್ನ ಮಾಯದ ದೂಪ ನಿಕ್ಕು ತುವೇರ ತಿಕ್ಕಂದು ನಿನ್ನ ಮಣ್ಣದ ದೂಪೇನ ತೂದೆ ಯಾನು ಕಡಪುರದ ಮುಟ್ಟು ಪೋಪಿನ ಬಂದದು ಅಂಚೆ ಬಿದ್ದದು పోతున్నారు ಅಂದ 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 ಆ, ಸೊಲ್ಮೆಲು ವಿಠಲ ಪೂಜಾರ್ಲೆ ಬಾರಿ ಬಾರಿ ಖುಷಿ ಆಯ್ತು ಸಂಜಣ್ಣ ಆ, ನನಾ ನಾನು ಹೆಚ್ಚಿನ ಮಾಹಿತಿ ಕೊಡೋದು ಸೊಲ್ಮೆಲು. ನನದ ಯುವ ಜನತೆಗೆ ಅಂದ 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 ಸೊಲ್ಮೆಲು ಸೊಲ್ಮೆಲು ವಿಠಲ ಪೂಜಾರ್ಲು ದೈವದ ಚಾಕರಿ ಮಲ್ಪನ ಇತ್ತ ಇರು ಕಾರ್ಲಗ ಬತ್ತೆ ಕಾರ್ಲಡ ಬತ್ತು ಗೊಮ್ಮಟನ ಬೇಲೆ ಬೆಂದು. ಗಮ್ಮಟಣ ಬೇರೆ ಪೂರ ಬೆಂದಿದೆ ಬೆಂದಿದ್ದಾದಾಗ ಒಂದು ಭಾರಿ ಬೇರೆ ಭಾರಿ ಖುಷಿ ಅಂದ ಭಾರಿ ಖುಷಿ ಆಂಡ್ ಭಾರಿ ಖುಷಿ ಅಂದ ಹಾ ಖುಷಿ ಆದಾಗ ಎನ್ನ ತಕ್ಕ ಬೇಲೆ ಬೆಂದೆ ಎನ್ನ ಸಂಬಳ ಕೊಡಲೆ ಎಂದು ಹಾ. ಮಣಂಬೆ ಬಿಂದ ಬೇಲೆ ಮಾತ್ರ ಭಾರಿ ಖುಷಿ ಆದ ಆಮೇಲೆ ಜೈನ ಮಡಸ್ಥಾನ ದಕ್ಕಲತ್ತ ಮತ್ಸರಗಾರತ್ತ ಹಾ ಮತ್ಸರಗಾರ ಬೇಳೂರು ಆತಂದು ಹಾ. ಬೇಳೂರು ಆತಂದು ಹಾ ಮೂಲು ಕಾರ್ಲಡಿತ್ತ ಅಂದು ಗುಮ್ಮಟೇಶ್ವರನ ಪೂರ ಬೇಲೆ ಮೂಲೆ ಕಾರ್ಲತ್ತ ಹಾ ಆಯ್ ನೋಡ್ಕೊಂಡು ಇಂಚಿತ್ತಿನ ಮೇಲೆ ಇಂಚೇನೆ ಬುಡುಂಡ ಹಾ ಮುಲ್ಪ ಕುಡಂಜಿ ಕೊಟ್ಟಿಂಚಿನ ಬೇಲೆ ಮಲ್ಪೆ ನನ ಒಲ್ಲ ಮಲ್ಪೆರೆ ಬಲ್ಲಿ ಕಾರ್ಲಡೆ ಇಪ್ಪೋಡು ಪಂಡದು ಇಂದಾಗಿ ಮುಂಗಾಯಿ ಬಲೆ ಸರಪಳಿ ಪೂರ ದೀಪ ಪಂಡದು ಲೆತ್ತದ್ದು ಜನ ಪೂರ ಲೆತ್ತದ್ದು ಮೇಲೆ ಲೆಪ್ಪುನು ಲೆತ್ತದ್ದು ಅವಳು ಒಂಜಿ ಕಾರೆಲ್ಲ ಕೈನ ಕಡಪನು ಕಾರೆಲ್ಲ ಕೈನ ಕಡಪನು ಈ ಕಾರೆಲ್ಲ ಕೈನ ಕಡ್ತನ ಪಡ್ತು ಅದಾಗ ಮೂರು ಇಂಚಿನ ಪಲ್ಗೊತ್ತುಂಡ ಅಪ್ಪೆ ನೀಲಮಚ್ಚವೇದಿ ಕಂಡನಿ ಪೋತಿನ ಇಜ್ಜೆ ಬೈಜೆ ಮಗೆ ಪೋತಿನ ಎಲ್ಲ ಇಜ್ಜೆ ಒಂದು ಈಶ್ವರ ದೇವರೆಲ್ಲ ಪಾರ್ವತಿಗಳ ಗೊತ್ತಾಪುಂಡು ಮೊಕ್ಕಳೆ ಮೊಕ್ಕಳೆ ಒದಾಪುಂಡು ಮೊಕ್ಕಳೆ ಮೊಕ್ಕಳೆ ಒದಾಪುಂಡು ಪಾಪದ ಒಂಜಿ ಬೆನ್ಪಿನ ಅಂದಾರೆ ಅಕ್ಕಳಿಗೆ ಒಂಜಿಂಚಿ ಅನ್ಯಾಯ ಭೂಲೋಕುಡು ಅಪ್ಪ ನಾ ಅನ್ಯಾಯ ನಾಡು ಪತ್ತಲ್ಲ ಅರ್ಥ ಪಂಡದು ಪಾರ್ವತಿ ಮೂಲ ಗರ್ಭಗು ಮಾಯದ ಗಾಲಿ ಆದ ಪೊಗ್ಗುದು ನೀಲಮನ ಒಂಜಿ ಮಾಯದ ಗಾಲಿ ಆದ ಪೊಗ್ಗುದು ಜೋಗದ ಬಾಲೆ ಆದ ವರ್ಪಣೆ ಮೂಲ ಉಂಚಾನ ಪಂಜಿನಾಳ ಪಾಲು ಅದಕ್ಕೆ ಪೂರ ಈ ನಿರಕರೆದಾನ ಪನ್ಪೆರ್ ಗೊತ್ತುಂಡ ಆಯ್ ನಿಲೈ ಪುತ್ಲಿ ಈತ ವರ್ಷ ಅಂಡು ಐದು ಪಕ್ಕ ಮಗೆ ಪುಟ್ಟಿಂಡು ಮಗೆ ಪುತ್ತಿನ ಈತ ಕಾಲ ಅಂಡು ಕೂಡ ನೀಲಮ್ಮ ಬಂದಿನಲ್ಲ ಮೂಲೆಗೆ ಒಂದು ಮಾತ ಪಣ್ಣಾಗ ತಡೆಯಿದೆ ತಡೆದ ಚೇಂಚ ಪೂರ ಪನ್ಪೆರ ಅರ್ಥ ನನ್ನ ದಾಯನ ಜೀವನ ದಿತ್ತಂದು ಅದು ಮೂಲೆ ಬಲ್ಲು ಮಾಡದ ಸೈಪೆನ ಬಂದಾಗ ಬಾಲೆ ಬಂಜಿದಲ್ಲ ಬರ್ತೇನು ಸೈ ಹಚ್ಚಿ ಯಾನ್ ಏರಿ ಇಂಚಿನ ಪನ್ಪೆ ಈರ ಮಾನ ಪಾರೆ ಯಾನ್ ಬುಡ್ಪುಜ್ಜಿ ಅಂತ 3 ತಿಂಗಳು ಪೆದ್ದವಾಳು ಪೆದ್ದದ್ದು 14 ದಿನತ್ತ ಬಾಲೆನು 14 ದಿನತ್ತ ಬಾಲೆನು ಜಕ್ಕಿಯಲ್ಲಿ ಪಾಡ್ದು ಬಾಲೆಗೆ ಸಿರಿಮೀರ ಕೊರನಾಗ ಬಾಲೆ ಜಕ್ಕಿಯಲ್ಲಿ ಜಕ್ಕಲ್ ಹಾಕಿದ್ದು ಜಾಲ ಜಾಲ ಮುಂದಿಲ್ಲದು ನಿಜ ರೂಪ ಧ್ವಜವನ್ನು ನಿಜ ರೂಪ ಧ್ವಜವು ನಿಜ ರೂಪ ಧ್ವಜದಾಗ ಒಂದು ನಾನು ಏರು ಇಂಚಿನ ಮನ್ಪೆ ಗೊತ್ತುಂಚಿ ಅಪ್ಪಂಡ ಈ ರೇಜ್ ಅಪಮಾನ ಬೈದನಕ್ಕೆ ಎನ್ನ ಅಮ್ಮ ಪೋತದೆ ಎನ್ನ ಸಗೆ ಪೋತು ಸಗೆ ನಕಲು ನನ್ನ ಬೈಜೇರು ಮಕ್ಕಳಿಗೆ ಅನ್ಯಾಯ ಅನಾಚಾರ ಅಸಲು ಐಕ್ಯ ಏರನ್ನು ಜೋಗದ ಗರ್ಭುಡು ಮಾಯದ ಬಾಲಾದ ಅನ್ನ ಬತ್ತೀನಿ ಬತ್ತೀನಿ ಎಂಕ್ ಅಣ್ಣನು ನಾಡೊಂದು ಎಂಕ್ ಪಾರ ಪೋಡು ಉಂಡು ಅದಾಗ ಅಲ್ಲಿ ಪನ್ಪಿನಿ ಅಪ್ಪಕ ಅಲ್ಲಿಗೆ ಕಾಲಮ್ಮನ ಬಂದಿಲ್ಲಿ ಬರ್ತಾಳೆ ಒಂದು ಒಂದು ನೀಲಮಚ್ಚ ಬಂದಿಲ್ಲಿ ಬರ್ತಾಳೆ ಅದಕ್ಕೆ ಕಾಲಮ್ಮ ಅಂದು ಕಾಲಮ್ಮ ಅಂದು ಪದಾರ್ಥ ಅದ್ರ ತನಕ ಅವು ಯಾರೇ ಪೋತಿನಾರು ಈತು ವರ್ಷ ಅಲ್ಲಿ ಇಜ್ಜಿ ಬೈಜೇರು ಮಗೆ ಪೋತಿನೆಲ್ಲ ಬೈಜೆ ಅಪ್ಪಂಡ ಈ ನಂದ ನಾನು ಏರು ಎಂಕ್ ಈ ಅಪ್ಪ ಬರ್ಪ ಅಪ್ಪಂಡ ಯಾನ್ಲ ಬರ್ಪನ್ ಪನ್ಪನ ನಂಬ వచ్చి ಅಪ್ಪಂಡ ನಿಖಿಲ ಜಾತಿ ಜನಾಂಗೋಗು ಕಾಲಿಕಂಬ ದೇವಿ ಆದ ಯಾನು ಉಲ್ಲೆ ಕಾಲಿಕಂಬ ದೇವಿ ಆದ ಯಾನು ಉಲ್ಲೆ ಅಂಚ ಕಾಲಿಕಾಂಬ ದೇವಿ ಆದ ಯಾನು ಉಲ್ಲೆ ಅಪ್ಪಣೆ ಕೊರದು ಅಪ್ಪನ ಆಲು ಪಿದಾಡುವಲ್ಲ. ನಮಸ್ಕಾರ ಏರು ಬಾತೇನಂದುಲ್ಲಾರ ಹೋಲ್ತಾರೆ ರತ್ನಾಕರ ಭಟ್ ಸೊರಪಾಡಿ ಬಂದದು. ರತ್ನಾಕರಣ್ಣ ಬಲ್ಲೆ. ನಮಸ್ಕಾರ ದಯಾನಂದಣ್ಣ. ಸೊಲ್ ಮೇಲೆ ಸೊಲ್ ಮೇಲೆ ಬಲ್ಲೆ. ಏನ ಕಾರ್ಯಕ್ರಮ ತಗೊಂಡಿಲ್ಲ, ಬರೀ ಖುಷಿ ಆಪುಂಡು ಏನ ಕಾರ್ಯಕ್ರಮ. ಆವಡ ಆವಡ ನಿಕಲ ನನ್ನ ಪ್ರಶ್ನೆ, ಈ ಕಲ್ಲುರ್ಟಿ ಕೋಲಾಡ ಉಂಡತ್ತೆ, ಈ ಕಲ್ಲುರ್ಟಿನ ಅರ್ಧಲ ಅರ್ಧ ಬಾಡ್ಬೇಕು ಕಲ್ಲು ಅರ್ಧಲ ಅಂದ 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 ಕೆಲವು ಬೊಲ್ದು ಬಾಡ್ದು ಕಪ್ಪು ಚಿಕ್ಕೆ ಬಾಡ್ಬೇರು, ಕೆಲವು ಮಾಮೂಲಿ ಕಲರ್ ಬಾಡ್ಬೇರತ್ತೆ, ಬಣ್ಣ ಬಾಡ್ಬೇರತ್ತೆ ಅಂದ ಅಂದ ಅಂದ. ಅವು ನಿಜವಾದ ಇಂಚಿನ ಇನ್ನು ಮೂಲ ಎಡ್ಡೆ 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 ಪ್ರಶ್ನೆ ಇದಕ್ಕೆ ಏನ ಕಪ್ಪು ಒಂದು ಒಟ್ಟು ಬಾಡ್ಬೇರು ಪನ್ನೊಂದು ಕಪ್ಪು ಪೂಜಿದು ನಮ್ಮ ನೆತ್ತ ಬೊಲ್ ಬೊಲ್ದು ಚಿಟ್ಟೆ ಪಂಡ ಐಕಲ ಇನಿಕಲ ಎಂಜ ಮಂಡಿಯವರು ಮುಂಡಿದ ದಂಡು ಕ್ರಮ ಉಂಟು. ಬಣ್ಣ ಎಂಚ ಅಂದ್ರೆ ನಮ್ಮ ಸಂಜೀವನ್ನಡ ಪ್ರಶ್ನೆ ಬಾಡಿಗೆ ಅದಾಕೆಂಡ ಬಾರಿ ಹಿರಿಯರು ಬಾರಿ ಸಂಪ್ರದಾಯಬದ್ಧವಾದ ಕೆಲಸ ಮಲ್ಪುನಾರಾರು ಖಂಡಿತ ಖುಷಿ ಆಗ್ಬಿಡು ಅಂದ ಅಂದೆ ಅಂದೆ ಅಂದ ಅಂದ ಅಂಚ ಆರೋಡೊಂಜಿ ಕೇನು ಜಿಜ್ಞಾಸೆ ಮಸ್ತ್ ಕಡೆ ಕೊಲ ಒಬ್ಬ ಅಂದ ಅಂದ ಬಾರಿ ಸೇವೆ ಮಂತೊಂದು ಪ್ರತಿಷ್ಠೆ ಬರಂತೊಂದು ಇಪ್ಪು ಎಂಕ್ಲ ಮಸ್ತ್ ಜಿಜ್ಞಾಸೆ ಆಪುಂಡು. ಹಾ ಬಾರಿ ಎಡ್ಡೆನ್ ಬಾರಿ ಎಡ್ಡೆನ್ ಐನೊಂಜಿ ಪರ್ನ ಬಾರಿ ಎಡ್ಡೆ ವಿಷಯ. ಸಂಜುಣ್ಣ ಒಂಜಿ ದಾದಕೇಂಡ ಮುಕುಲ್ ಒಂಜಿ ಪ್ರಶ್ನೆ ಸೊಲ್ಮೇಲ ನೀರಿಗೆ ಕಲ್ಲುರುಟಿನ ಐತೆ ಕೋಲಾಪು ಒಂಜಾಸ್ತಿ ಜನ ಕೂಲು ಪನ್ಪೆರು ಕಲ್ಲುರುಟಿ ಪನುಲಿ ಬೈಲ್ದ ಕಲ್ಲುಟ್ಟಿನ ಮಾತೆರ್ಲ ಆರಾಧನೆ ಮಲ್ಪನ ಗೊತ್ತುನ ಕಲ್ಲುಟಿ ಕಲ್ಲು ಕಾರ್ಣಿಕಲ ಮಲ್ಲ ನಿರಂತರ ಕೋಲ ಆಗಿಲ್ಲದೆ ತೊನ್ನಂಚೆ ತನ್ನ ಅಪ್ಪೆ ಕಲ್ಲುಟ್ಟಿನ ಬಣ್ಣ ಕಪ್ಪು ಬೊಕ್ಕ ಸುಣ್ಣ ಬೊಟ್ಟು ಬಣ್ಣ ಬಣ್ಣ ಕೇಳ್ತ ಐಗೆ ಬಣ್ಣ ವಾಸುವರೂಪ ಕಲ್ಲುಟ್ಟಿ ಅವು ಪನ್ಪೆಲ್ಲ ಸದಾರ್ಕೆ ನಾನು ಬಂದಿಲ್ಲ ದುಮ್ಮು ಪೂರ ಅಂದು ಬತ್ತಿನಾಗ ಮಸ್ತ್ ಜನ ಯಾಕೆ ಪೂರ ಕಟ್ಟಂತದ್ದು ನಾವು ಕಪ್ಪು ಪೂಜುನು ಕಪ್ಪು ಪೂಜೆ ಬೊಲ್ದು ಚಿಕ್ಕಿ ಪಂಡ ಒಂಜಿ ಕೋಲುಪ್ಪುಂಡು ಅದಕ್ಕೆ I ಮುರ್ಕಾದು ಚಿಕ್ಕಿ ಚುಕ್ಕಿ ಚಿಟ್ಟಿ ದೀಪಿನ ಆತು ದುಂಬುದ ಬಣ್ಣ ದುಂಬುದ ಈರ್ನ ಅಮ್ಮೇರು ಈರ್ನ ಅಜ್ಜೇರು ಈರ್ ಏತು ಅಮ್ಮೇರು ಅಜ್ಜೇರ್ನ ಕೋಲ ಬರ ತೂತಾರ ನಾನು ಅಜ್ಜನ ಕೋಲ ತೂತಿದ್ದೇನೆ. ಅಮ್ಮೇರ್ನ ಇರ್ನ ಅಮ್ಮೇರ್ನ ತಮ್ಮಲೆಲ್ಲೇನ ಅತೆ ದುಂಬುದ ಹಿರಿಯ ಹಾಕಲ್ಲ ಅವು ಬಣ್ಣ ಇಂಚ ಕಪ್ಪು ಪೂಜಿದು ಅದಾಗ ಯಾನು ಭಕ್ತಾಲ ಅಪ್ಪಗಲ್ಲ ಆತು ಉಂದಾಪಣೆ ಯಾನು ಆತು ಉಂದಾತದೆ ಅಂದ್ರೆ ಯಾನು ಒಂದು ಪದ ತೂತಿನ ಬಣ್ಣ ನಾವು ಉಂದಟ್ಟು ಪನೊಲ್ಲ ಬೆಳ್ಳಿ ಅವು ಅವು ನಿಜವಾದ ತೂತೆ ಒಕ್ಕ ಪಂಪಿನ ಗೆಂದಾನು ದುಂಬು ಪುರ ಇಷ್ಟ ಪುರ ತ ಮೇಕಪ್ ಮಲ್ಪನು ದುಂಬು ಪುರ ಕಪ್ಪು ಪೂಜಿದ್ದು ಬೊಲ್ದು ಚುಕ್ಕಿ ಅಂತೀನಿ ಪುರ ಅಂದು ಬಟ್ಟದ ಕೊಲ್ಲು ಅಂದು ಐತು ಚುಕ್ಕಿ ದಿವಂತೀನಿ. ಇಂಚಂದು ಏರು ಪಣ್ಪನಕ್ಕೆ ಎಂದ ನೀರು ಅಂತೆನ ತಿಂಗಳ ಮೇರೆ ಮಕ್ಕಳು ನಿಗಲ್ನಕುಲೇ ಪಣ್ಪನಕ್ಕೆ ಪಣ್ಪನಕ್ಕೆ ತೇರಿನಕುಲು ಪಣ್ಪಿನ ಇತ್ತೆ ಕೂಡ ಮೇಕಪ್ ಮಲ್ಪನ ದುಂಬು ಪುರ ಕರಿ ಪೂಜಿದು ಸುಣ್ಣದ ಬೊಟ್ಟು ಬಾಡ್ನವು ಪಣ್ಪನಂಚಿತ್ತನ ಪಾತೆರ ಕೇಳ್ತಾರೆ. ಯಾನಕ್ಕೆ ನಿತ್ಯ ಅಕಲ್ನ ಪ್ರಶ್ನೆ ಇತ್ತೆ ಬದಲಾವಣೆ ಬೋಡ ಆತನ ಕಪ್ಪು ಬಾಡ್ದು ಸುಣ್ಣದ ಬೊಟ್ಟು ಬಾಡ್ನವು ಎಡ್ಡೆನ ಎಂಚ ಇರ್ದಾದ ಪಣ್ಪನೆ ಅಂದ ಇತ್ತೆ ಇತ್ತೆ ಜಾಗ ಮತ್ತು ಅವು ಆಪುಜಿ ಉಂದು ಇತ್ತೆ ಇತ್ತೆ ಮಲ್ಪನ ಉಂಡತ್ತ ಅವೇ ಪೊರ್ಲು ಖುಷಿ ಜನಕ್ಲೆಗ್ ಖುಷಿ ಏರಿಗೆ ದೈವಗೂ ಖುಷಿಯ ನರಮಾನೆಗೆ ಖುಷಿಯ ದೈವ ಖುಷಿ ಅವು ಆಂಡ ಜನಗಳಿಗೆ ಖುಷಿ ಅವಚ್ಚ ಒಂದು ಜನಕಲೇ ಖುಷಿ ಆಗಿರಬಾರ್ದು ಈ ರೀತಿ ಪಂಡ ತಿಳ ದುಮ್ಮ ಪಂಡ ಕೇಪಳ ಪೂ ಅಂದು ಕೇಪಳ ಪೂ ಕೇಪಳ ಪೂ ಕಟ್ಟುಂಡು ಇತ್ತೆ ಬೋಡ್ತಿನಾತು ಮಲ್ಲಿಗೆ ಅಬ್ಬಲಿಗೆ ಕಾಕಡ ಪಂಡದ ಏತಲ ಉಂಡು ಏತಲ ಉಂಡು ಆ ಕೇಪಳ ಪೂತ ಒಂದು ಪೂಜೆ ಕ್ಯಾರೆ ಪೂಜೆ ಅಂಚಿನ ಕಡೆ ಕೇಪಲ ಪೂ ಮಾಡ್ಬೋದು. ಕೇಪಲ ಪೂ ಭಾರಿ ಪ್ರಾಮುಖ್ಯ. ಕೇಪಲ ಪೂದ ಅಂತ ನೇಮ ಕಟ್ಟು ನಾವು ದಾದಕೆಂಡ ನಮ್ಮ ಸರಿಯತ್ತು ಮುತ್ತೇಶನ ಇಜ್ಜಂದನ ಪೊಣ್ಣ ಲೆಕ್ಕ ಕೇಪಲ ಪಣ್ಣಪುನ ಭಾರಿ ಪ್ರಾಮುಖ್ಯ. ಇತ್ತೆ ಯಾನ್ ಪಣ್ಣಪುನೆ ಎಂಚಗೆಂಡ ಎಂಚಿನನೇ ಮಲ್ಪಾಡು ಏತೆ ಮಲ್ಲಿಗೆದ ಇತನೆ ಅಲಂಕಾರ ಮಲ್ತಣ್ಲ ಆ ಮೂಲ ಸ್ವರೂಪ ಬಣ್ಣ ಅತೆ ಆ ದುತ್ತೈತ ಸೀರೆ ವಾರಂಗದ ಸೀರೆ ಇತ್ತ ದುಂಬು ತುಂಬು ಕೆಂಪು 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 ಸೀರೆ ಕಪ್ಪು ಬಣ್ಣ ಬುಲ್ದು ಚಿಟ್ಟೆ ಅತೆ ಅವು ಕೂಡ ಆ ರೀತಿ ಬದಲಾವಣೆ ಮಲ್ತಣ್ಲ ಈ ಮೋನೆದ ಬಣ್ಣಲ ಬೊಕ್ಕ ಸೀರೆಲ ನಮ್ಮ ಬದಲಾವಣೆ ಮಲ್ಪು ನಾವು ಆತ ಸರಿಂದು ತೋಚು ಎಂಚ ಸರಿಂದು ತೋಚು ನಮ್ಮ ಅವು ಪೂರ್ವ ಪರಂಪರೆ ಇತ್ತನ ಪೊರ್ಲತ್ತೆ ಇತ್ಯದ ಕಾಲ ದೇಶ ಪರಿಸ್ಥಿತಿಗೆ ಅನ್ವಯ ಜನಗಳು ಬದಲಾವಣೆ ಬಣ್ಣ ಪುರ ಮಲ್ಪೇರು ನೀರು ಬಣ್ಣಪುರ ಅತೆ ಇತ್ತ ನೆಕ್ಕಿ ಇರ್ನ ಅಭಿಪ್ರಾಯ ದಾದ ಅತ್ತ ನೆಕ್ಕಿ ನನ್ನ ದಾದ ಮಲ್ಪರಲ್ಲ ಆಪುಜಿ ಅದು ದಾದ ಮಲ್ಪರಲ್ಲ ಆಪುಜಿ ಆ ಒಂದು ಪೋಪಿ ಅಂಚೆನದೆ ಆ ಒಂದು ಪೋಪನ ರೀತಿ ನಮಲ ಪೋಡು ಬಂದ್ಪನ ಆತನದಲ್ಲ ಪರಿವರ್ತನೆ ಮಲ್ಪೆರೆ ಸಾಧ್ಯತೆ ಉಂಟು ಸಾಧ್ಯ ಇಜ್ಜಿ ನಾನು ಅವು ಪರಿವರ್ತರ ಆಪುಜಿ ಆಪುಜಿ ಅವು ಒಕ್ಕ ಆಕಳಿಗೆ ಎಂಚಿನ ಬಣ್ಣ ಇತ್ತ ಮಲ್ಪಾನ ಹಾಕಲ್ಲ ಕೇಳಿ ಅವಳು ಕಳೆದು ಏಸು ಏಸು ಮಲ್ತದೆ ಎಂಚ ಬಣ್ಣ అయితే ಎಂಕಲ್ನೆಲ್ಲಲ್ಲಿ ಕೋಲ ಆತಂಡು ಏನೈತೆ ಪಪ್ಪನ ಕುಟುಂಬ ಬೇತೆ ಎನ್ನ ಕುಟುಂಬ ಬೇತೆ ಮೂಲು ಕೋಲ ಅನಗ ಎಂಕುಲು ಕಟ್ಟುನಕಲ್ದ ನೇರ ಪಂಟ ಪನುಲಿ ಬೆಳ್ದು ಆ ರೀತಿ ಬಣ್ಣ ಮಲ್ಪ ಅಂಚ ಮಲ್ಪಲ ಅಲಂಕಾರ ಆ ರೀತಿಲ ಒಳ್ಳಿ ಬಂಗಾರ ಎಂಚಿನ ಬಾಂಡಲ ಎಂಗಲ ಅಡ್ಡಿಚ್ಚಿ ಬಣ್ಣ ಬೊಕ್ಕ ಸೀರೆ ಆ ಕೆಂಪುದ ಪಟ್ಟೆ ಒಂಜಿ ಬೋಡೆ ಐತೆ ಮಿತ್ತಿ ಏತು ಪಟ್ಟೆ ನೆರಿ ಬಾಂಡ್ಲ ಎಂಗ್ಲೆಗ್ ಅಡ್ಡಿತ್ತಿ ಅವು ಬಾಂಡ ಅಡ್ಡಿತ್ತಿ ಅಂಡ ಬಣ್ಣ ಪಾಡ್ನ ಅವೇ ಅವೇ ರೀತಿ ಮಲ್ತದೆ ಅವೇ ರೀತಿ ಮಲ್ದೇರು ಅವೇ ರೀತಿ ಮಲ್ತದೇರು ಮಲ್ಪೇರು ಅಂಚದ್ದು ಜನಕುಲ ಅವೇನೆ ಕೇಣುಂದಂಡ ಇತ್ತೆ ಅಂಚ ಮಲ್ಪನಕ್ಕದಲ್ಲ ಅಡ್ಡಿ ಉಂಡ ಅಂಬತ್ತೆ ಅಂಚ ಮಲ್ಪನಕ್ಕೆ ಅಡ್ಡಿದಲ್ಲ ನೀವು ಮಲ್ಪೊಲಿ ಮಲ್ಪ ಅಂಡ ಪತ್ತು ಜವು ಇತ್ತದ ಇತ್ತದ ಜನಕುಲಿಗೆ ಬರ ಇತ್ತದ ಜನಕುಲಿಗೆ ಅವು ಪತ್ತು ಜಿ ಬಣ್ಣನ ಅಭಿಪ್ರಾಯ ಆವಡ ಸಂಜೋಣ್ಣ ಇತ್ತೆ ಬಣ್ಣ ಈರು ಬಣ್ಣಪಲೆ ಕೊಡು ಕಪ್ಪು ಪೂಜಿದು ಬೊಲ್ದು ಚಿಕ್ಕಿ ಬೊಲ್ದು ಚಿಟ್ಟೆ ಬಾಡು ಅಂತ ನಾವು ಈರ್ನ ಅಮ್ಮೇರು ಈರ್ನ ತಮ್ಮಲೆಲ್ಲು ಅಕುಲು ಪಾಡೊಂತಿನೆಲ್ಲ ತೂತಾರೆ ಹೌದು ಮಿಂಚತ್ತಯ್ಯ ಅಂದ ಪಣಪುನೆಲ್ಲ ಕೇಳಿ ಒಂದು ಪೂರ್ವ ಪರಂಪರೆ ಇಂಚ ಇತ್ತದ ಕಾಲ ಪರಿಸ್ಥಿತಿಗೆ ಬದಲಾವಣೆ ಮಲ್ತೊಂದುಲ್ಲೇರು ಮನ್ಪಾರೆ. ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದ ಹಲೋ ಪುನೀತ್ ಪಂದ್ ವಾಮಂಜೂರು ಪುದರೆ ಪುನೀತ್ ಪಂದ್ ವಾಮಂಜೂರು ಪುನೀತ್ ಅಣ್ಣ ಪನ್ಲೆ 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 ಕಪಟಗು ಕಲ್ಲುಟ್ಟಿ ಬಂದು ಅವು ದಯಗಂದು ಕೇನುಗ ಒಂದು ಪ್ರಶ್ನೆ ಅವೇನೆ ಬರೆದೀತ ಎಂಕುಲ್ಲ ಸಂಜೀವನ್ನಡ ಕಪಟಗು ಕಲ್ಲುರುಟಿ ಎಂದು ಪಣ್ಪನ ಶಬ್ದ ಉಂಡು ದಾಯಿಗಂದು ಕೇನೊಂತುಲ್ಲಾರು ಬೆತ್ತದಲ್ಲ ಕೇಂದ್ರ ಅಣ್ಣ ಸೊಲ್ಮೇಲೆ ಪುನೀತ್ ಅಣ್ಣ ಕೇನ್ನಕ್ಕೆ ಅವೇನಾಡ ಕೇನಗೀತ ನೆಕ್ಸ್ಟ್ ಪ್ರಶ್ನೆ ಅವಿನೇ ಕೇನ್ ನಮ್ಮ ಆಡ ಆವು ಸೊಲ್ಮೇಲೆ ಕರೆ ಮಲ್ತನಕ್ಕೆ ನಮ್ಮ ಕಲ್ಲುರುಟಿನ ಇತ್ತೆ ಸತ್ಯಗೂ ಸತ್ಯ ದೇವತೆ ಮಧು ಅಣ್ಪಿನ ಕೇಂತ ಸತ್ಯಗೂ ಸತ್ಯ ದೇವತೆ ಕಪಟಗೂ ಕಲ್ಲುರುಟಿ ಅತೆ ಒರ್ತುಂಡ ಒರ್ತೆ ಇಂಚ ಬರ ಪಣ್ಪಿನಗೆ ಎಂದ ಕಲ್ಲುರುಟಿಗೆ ಕಪಟದ ಕಲ್ಲುರುಟಿ ಪಣ್ಪನಿ ದಾಯಿ ಕಲ್ಲುರುಟಿ ಅಂದ ಅವು ವೇಣೂರು ಜೀವನೋಡು ಅಡೆಗೆ ಬತ್ತ ನೀರಿನ ಕತೆ ಅಡೆಗೆ ಒಂದು ದಿನ ಅಡೆಗೆ ಅವಲ್ಬೋದು ಆಂಡ್ ಮಾಯಾ ವೇಣೂರೋಡು ಅಕಲು ಮಾಯಾಪಿನಿ ಮಾಯಾಪಿನಿ ಮಾಯದ ಆಯಾಪಿನಿ ಇತ್ತೆ ಆಕಲನೆ ಕಾಳಮ್ಮನ ವೀರನ ಕೈಕಾರ ಕಡಪೇರು. ಅಂದ್. ಕಾಳಮ್ಮ ಬರ್ಪೇರು. ಅಂದ್ ಐಕ್ ಐಕ್ ಬಾಡದು ಅನ್ಯಾಯ ಅನಾಚಾರ ಮಲ್ದಿನಕ್ಲೆ ಮಾಯ ಸ್ವರೂಪ ತೂಕ ಅಂದ್. ಆ ಜೋಗದ ಮಾನವೀರಾದ ನಂಗೆ ದೊಡ್ಡ ಬೇರೆ ಆಪುಜಿ. ಇದು ಮಾಯಡು. ಮಾಯದ ಶಕ್ತಿಲ ತೂಕ. ಅಂಚ ಮಾದೇವಿ ನಂಗೆ ಏನು ಬಂದ್ಬಿಟ್ಟು ಮಾದೇವಿಗೆ ಕೈ ಮುಟ್ಟು ಕಾಣಿಗೆ ದಣಿಬಿಟ್ಟು ದರ್ಶನ ಬರ್ಪೇರಾರಿ. ಅದಕ್ಕೆ ಕೇನು ಪಂಡ ಯಾನ್ ಇಂಚೆಂಚ ಬೇಜನಾಲು ದುಷ್ಟರಿಗೆ ಬಡದೆ ನಾನು ಮಾಯ ಸ್ವರೂಪ ಮಲ್ಪಡು, ಎನ್ನ ಮಾಯ ಸ್ವರೂಪ ಎನ್ನ ಕதை ಕಾರ್ಯಕ್ರಮ ತೋಜಾದು ಪಂಡದ ಕಾಣಿಗೆ ಗೆದ್ದಿದ್ದಾನಾಗ ಅವಳು ಮಾದೇರಂಗನವರು ಮಾಯ ಸ್ವರೂಪ ಆಪಿನಕ್ಲು. ಆ ಮಾಯ ಸ್ವರೂಪ ಆಯ್ದಕನೆ ಅಪ್ಪಗ ಮೂಲ ಪನ್ಪಿನ ನಮ್ಮ ಅಪ್ಪೆ ಬಿದ್ದಿನ ಬಾಲ್ಯ ನಮ್ಮ ಸೈತಿನ ಪಿಲ್ಲೆ ಪುಟ್ಟಿನ ಅಮ್ಮೆ ಉಂಡು ನಂಗೆ ಪಂಡ. ಒಂದು ಭಾರಿ ಪ್ರಾಮುಖ್ಯ ಅವಲ ಅಲ್ಲ ಸಂದಿಡೇ ಉಂಡು. ಅಂದ್. ಅಪ್ಪೆ ಬೆದಿನ ಬಾಲ್ಯಲು ನಮ ಅಂದ್. ಸೈತಿನ ಸೈತಿನ ಪಿಲೆ ಪಿಲೆ ಪೆದ್ದಿನ ಆಮೆ ನಂಕುಂಡು. ಉಂಡು. ಒಂದು ಬಾರಿ ಪ್ರಾಮುಖ್ಯ. ಅಂದ್. ಆ ಸೈತಿನ ಪಿಲೆ ಪೆದ್ದಿನ ಆಮೆ ನಂಕುಂಡು ಅಲ್ಲ ನುಡಿ ಕಟ್ಟಡೆ ಉಂಡು ಸಂದಿಡೆ. ಐಕಿ ನಮ್ಮ ಶುದ್ಧ ಮಂಡಲ ಅವಳು. ಶುದ್ಧ ಮಂಡಲ ಅವಳು. ಬಡಕಾಯಿ ಮಾವರಿ ಗಂಗೆ. ಆ ಬಡಕಾಯಿ ಮಾವೇರಿ ಗಂಗೆ ಮೀದು. ಮಾವೇರಿ ಗಂಗೆ ಪೋದು ಮೂಜಿ ಸರ್ತಿ ಮುಡ್ಕೋದು, ಮೂಜಿ ಸರ್ತಿ ಲಕ್ಕದು ಉಂಟು. ಲಕ್ಕದುಂಟು ಮುಕ್ಕುಡು ದಕ್ಕುನು ಇಂಚೆ. ಲಕ್ಕದು ಉಂಟು ತೊನ್ನಾಗ ತಿನಕರಾಜೋಡು ತಿರುಪತಿ ತಿಮ್ಮಪ್ಪ ದೇವರು ತೋಜಿದರು. ತಿಮ್ಮಪ್ಪ ದೇವರ ನಡೆಗೆ ಬರ್ತೀನಿ. ತಿಮ್ಮಪ್ಪ ದೇವರಿಗೆ ಅವ್ಳು ಕೈ ಮುಟ್ಟು ಕಾಣಿಗೆ ತಿಮ್ಮಪ್ಪ ದೇವರು ವಾಪಿರು ದಾದ ಕೇಳಿದ್ರು. ಅಪ್ಪ ನಾ ಮಾದೇವಿ ಅಪ್ಪನ ಕೇಳಿದ ದುಷ್ಟರಿಗೆ ಬಡದು ಮಾಯ ಸುಲ್ಪಾತೆ ಹಿಂಗೆ ಕಡಪೆರೆ ಕರಿ ಅಜ್ಜಿ ಲೆಪ್ಪೆರೆ ಪುರಪ್ಪು ಇಜ್ಜಿ ಹಿಂಗೆ ಪುರಪ್ಪು ಕೊರಡು. ತಿಮ್ಮಪ್ಪ ದೇವರ ನಡೆ ಪೋನಗ ಕಾಲಿ ಕಾಲಮ್ಮ ಮಾತ್ರ ಪೋಪಿನ ಅತ್ತ ಕಲ್ಲುಟ್ಟಿಲ್ಲ ಕಲ್ಕುಡೆಲ್ಲ ರಡ್ಡು ಜನ. ರಡ್ಡು ಜನ. ಸರಿ ಹೋದು. ಅವಳು ಕಾಲಿಗೆ ಪರದಿದ್ದು ಅಲ್ಲ ಕೇನು ದುಷ್ಟರಿಗೆ ಬಡದು ಮಾದೇರಪ್ಪನಿಗೆ ಮಾಯ ಸ್ವಲ್ಪ ಆತ ವಡಕಾಯಿ ಗಂಗೆ ಇರ್ಬೋದು ಶುದ್ಧ ಮಂಡಲ ಆತ ಕಡಪೆರೆ ಕರಿ ಅಜ್ಜಿ ಇಂಕ್ ಲೆಪ್ಪೆರೆ ಪುರಪ್ಪು ಇಜ್ಜಿ ಪುರಪ್ಪು ಕೊರಡು ಪುರಪ್ಪು ಕೊರಡು ಒಂದು. ಅದಾಗ ತಿಮ್ಮಪ್ಪ ದೇವರು ಕೂರ್ಪಿನಪ್ಪ ಒಂಟಿ ಬೆತ್ತ ಮಮ್ಮಾಯಿ ದೊಂದಿ ಐತಿ ಕೊರ್ಪಿನಿ ಜಗತ್ತೋಡು ನಿಕ್ಕ ನಾಲ್ಕು ಪುದಾರು. ಸತ್ಯಗು ಸತ್ಯ ದೇವತೆ. ನಾಲ್ಕು ಪುದಾರು. ಸತ್ಯಗು ಸತ್ಯ ದೇವತೆ. ಸತ್ಯಗು ಸತ್ಯ ದೇವತೆ, ಮಾಟಗು ಮಾಟ ದೇವತೆ, ಮಂತ್ರಗು ಮಂತ್ರ ದೇವತೆ. ಕಲಿಗದ ದಿನ ಕಲ್ಲುಟ್ಟಿ ಪನ್ಪನ ಪದಾರ ನಿಕ್ಕ ಅವಳು ಬಂದ್ಬಿಡಿ ಅಂಚ ಕಾಲಮ್ಮ ಕಲ್ಲುಟ್ಟಿ ಬಂದು ಅವು ತಿರುಪತಿ ನಾಡು ತಿಮ್ಮಪ್ಪ ದೇವ್ರ ಕುರಿತಿನ ವಾಕ್ಯ. ಅಪ್ಪಗ ತಿಮ್ಮಪ್ಪ ದೇವ್ರ ವಾಕ್ಯ ಕೊಡ್ತೇನ ಏರು ಲೋಕುಡು ಕಾಪಟ್ಯ ಮಲ್ಪೇರು ಅತೆ ಅನ್ಯಾಯ ಅನಾಚಾರ ಮಲ್ಪನೆತ್ತ ಒಟ್ಟಿಗೆ ಸಮಾಜಡು ಕಾಪಟ್ಯ ಮಲ್ಪುನಕ್ಲಿನ ತಿದ್ದರೆ ಬೋಡ ಅಂಚಿತ್ತಿನಕ್ಲಿಗೆ ಮೂಲ ಉಮಿತತ್ತು ಕಪಟದ ಕಲ್ಲುರುಟಿ. ಕಪಟದ ಕಲ್ಲುರುಟಿ ಬಂದ್ಬ ನಾಯ್ಕು ಆ ಪಂಡ ಮೊಗ್ಲೆಲ್ಲ ಅಂಚೆನೆ ಮೋಸೋಡು ಕೈಕಾರ ಕಡಪುನು ಇಂಚಾನಾಗ ಐಗೆ ತಕ್ಕ ಬಾಯಿ ನಿಂಚಿತ್ತನ ಶಿಕ್ಷಕರುಡು ಬಣ್ಣದ ಬಂದ್ಪನೆ ಅತೆ ಅಂಚಾನಾಗ ಈ ರೀತಿ ಬೊಕ್ಕ ಒಂಜಿದಾದ ಕೆಂಡ ಒಂಜಿ ಜನಾಂಗತ್ ಒಂಜಿ ವ್ಯಕ್ತಿ ಮಲ್ಪುನ ತಪ್ಪು ಏರಿಗೆ ಇಂಬಾಗ ಬೇಲೆ ಕೊಡ್ತಾನ ಒಂಜಿ ವ್ಯಕ್ತಿ ಮಾತೆಟ್ಲ ಅನ್ಯಾಯಗಾರರು ಆತೇ ಎಡ್ಡೆಂತಿನಕುಲ ಮಾತ ನೆಟ್ಲುಲ್ಲೆ ಜೈನ ಪರಂಪರೆ ಹಿಡಿತೆ ಪಣಪುನೆ ಮಾಮಲ್ಲ ಅವು ದೇವರೇ ಸಂದಿನ ಅತೆ ಒರುಬಿಲಿ ದೇವರು ನಮ್ಮ ಪನ್ಪ ಇತ್ತೆ ಅವೇ ಪಣಪುನೆ ಬೇಳೂರು ಬೆಳಗರುಡು ಸಮ್ಮಾನ ಮಲ್ತದ ಕಡಪುಡ್ತೇವೆ ಅತೆ ಅವೇ ಕಾರ್ಲಡ್ಲ ನಂಗೆ ಅವತ್ತಂದ ವೇಣೂರುಡ್ಲ ಸಮ್ಮಾನ ಹಾಪುಂಡು ಪೂರ ಪೂರ ರೀತಿಯಲ್ಲಿ ಸನ್ಮಾನ ಹಾಪುಂಡು ಒಂಜಿ ವ್ಯಕ್ತಿ ಮಲ್ತನ ಅಂಚಿತ್ತಿನ ಈ ನೇಡ್ದಾತ್ರ ಮೊಕ್ಕುಲು ಒಂಜಿ ಆ ಬೇನೇನು ಪಡೆದು ಕಾಯ ಬುಡ್ದು ಮಾಯೋ ಸೇರಿದು ಐಡ್ದೊಕ್ಕ ಮಾದೇವಿನ ಅಪ್ಪಣೆ ದೆತ್ತೊಂದು ಅಲ್ತಿರ್ದು ಮಮ್ಮ ಇದೊಂದಿಲ್ಲ ತಿಮ್ಮಪ್ಪ ದೇವರನ್ನ ಅಪ್ಪನಡೆ ಕೈಗೆ ಒಂಟಿ ಬೆತ್ತಲ ಪಡೆದು ಕಪಟದ ಕಲ್ಲುರುಟಿ ಪಡೆದು ಪಂಡ ಕಪಟದ ಕಲಿಗೆ ಕಪಟ ಯಾವದೇ ಆದಲ್ಲ ಸತ್ಯಗೂ ಸತ್ಯದ ಕಲಿ ಸತ್ಯದೇವತೆ ಅಲ್ಲ ಅದೇ ವಾಕ್ಯ ಕೊಡ್ತೀನಿ ಅಂಚೆ ವಾಕ್ಯ ಕೊಡ್ತೀನಿ ನಾನು. ಅಂಚವಳು ಹೊರಗೆ ತಂದು ಸಾರತ್ತ ಬಡಕರಾಜಗೆ ತೂಲಾಗ ಅವೇ ಕಾರ್ಲದ ಪೇಂಟೆ ಅವ ತಗೆ ಬಿಂಪಿನ ಬೇಲೆ ಕಾರ್ಲದ ಪೇಟೆಗೆ ಅಲ್ತಿರ್ದು ಅಲ್ಲ ದೃಷ್ಟಿ ಒಂದು ಕತೆ ಬಾರಿ ಶೋಕೊಂಡು ಐನು ಕೇಣಗ ಏರು ಪಾತ್ರೆಂದೆಲ್ಲ ಉಳ್ತಿರ್ದು. ನಮಸ್ಕಾರ. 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 ನಾನು ಪನೋಲಿ ಬೈಲಿದ್ದೆ ರಮೇಶ್ ಕುಲಾಲ್. ರಮೇಶ್ ಅಣ್ಣ ನಮಸ್ಕಾರ. ಪನೋಲಿ ಬೈಲಿರ್ದೆ ಪನ್ಲೆ ರಮೇಶ್ ಅಣ್ಣ ಪನ್ಲೆ ಬಕ್ಕ ಸಂಜಣ್ಣ ನಮಸ್ತೆ. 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 ಈರ ಅಪ್ಪನ ಜಾಗೆ ಬೈದಾರಿಗೆ ಪನೋಲಿ ಬೈಲಿಗೆ ಕೇಂದ್ರ ಈರ ಇತ್ತೆ ರಾಮಗುಡ್ಡ ಮೂಲ್ಯನ ಇರು ಬೇಟೆ ಬಂದಾರು ಏರು ಇಸಬಾರ್ದು ನೀ ಕಟ್ಟುದ ಉಬಾರ ಕಡಪುದ ಉಬಾರ ಕಡಪುದ ರಾಮ ನಮ್ಮ ಅಪ್ಪೆ ಕಟ್ಟಲೆಪ್ಪು ನೀ ರಾಮಗುಡ್ಡ ಮೂಲ್ಯ ರಾಮಗುಡ್ಡ ಕುಂಜ ಮೂಲ್ಯ ಅತೆ ಅಂದ್ ರಾಮಗುಡ್ಡ ಕುಂಜ ಮೂಲ್ಯ ಎಂದು ಲೆಪ್ಪುನಿ ಕಡಪುದ ಅಂದ್ ಅವು ಆರು ಐನ ಮೊಯ್ಲಿಯ ಬೇಟಂಜಿ ಮುಗುಲ್ಯ ಮುಗುಲ್ಯ ಬಂಡೇರ ಓ ಸ್ವಾಮಿ ಮುಗುಲ್ಯ ಮುಗುಲ್ಯ ಕುಂಜ ಮುಗುಲ್ಯ ಓ ಜಾತಿ ಅವು ಒಂಜಿ ಜಾತಿ ಸೂಚಕ ಅಂದಲ ಅತ್ತು ಕಡಪು ಕಡಪು ಅವನಂಚಿತ್ತನ ಕೆಲಸ ದುಂಬು ಮಲ್ತೊಂದಿನಿಯರು ಹಾ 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 ಇರೆಗರ್ತಾಂಡೆ ಅಂದಂದು ಸರಿ ತೂಂಡ ನಮ್ಮ ಮೂಲ್ಯ ಸಮುದಾಯದ ಜವಾಬ್ದಾರಿ ದಾದಗೆಂಡ ನಮಕ್ ಕರಮಲ್ಪುನ ಒಂಜಿನೆ ಹಾ ತುಳುವನಾಡದ ಅಟ್ಟಿಲು ಅರಗಣದ ಜವಾಬ್ದಾರಿ ದುಂಬು ಹಾ ವಾ ದೇವ ದೈವಸ್ಥಾನಡು ದುಂಬ ಅಟಿಲು ಮಲ್ಪೊಡುಂದಂಡ ಅನ್ನದಾನ ಆವಡುಂದಂಡ ಆ ಮೂಲ್ಯ ಸಮುದಾಯದ ಕುಲು ಕರ ಏರವಡು ಯಾರವರು ಆ ಅಡೆಮುಟ್ಟ ಪುಣ್ಯಾತ್ಮೇರಕುಲು ಬುಗರ್ನತ್ತಿ ಅನ್ಬನ್ವಿನ್ ಮುಖಸ್ತುತಿ ಅತ್ತೆ ತುಳುನಾಡದ ಕಟ್ಟು ಪರಂಪರೆ ಅಂಚ ಮೂಲು ದಾದಾಪುಣಿಗೆತ್ತಂಡೆ ರಾಮಗುಡ್ಡ ಕುഞ്ഞ ಮುಗುಳ್ಯ ಅಂದ ಪಣಪಿನ ಜ್ಞಾನ ಮನಿ ತಿಜಿದಾಯಕೆಂಡ ಓಡ ಒಚ್ಚುನ ಕೆಲಸ ಅಕುಲು ಮಲ್ಪುನ ವತ್ತು ಅರ್ಥ ಅಂಡೆ ಮೂಲು ಓಡ ಒಚ್ಚುನ ಆಗಲ ಕುഞ്ഞ ಮುಗುಳ್ಯಗ ಆತಿನಂಚಿತ ನ್ಯಾಯ ನ್ಯಾಯ ಅವೇ ಅವೇ ಅರ್ಥ ಅಂಡೆ ಉಂದೊಂಜಿ ನಮ್ಮ ಎಂಕ್ ಸಂಜೋನ ಪಾತೆರ ಮೊಯ್ಲಿಯ ಮೂಲ್ಯನಕಲ ಆರಂಜಿ ಮುಗುಳ್ಯ ನಮ್ಮ ಅವಲು ಶಬ್ದದೆ ಅವೇನು ನಮ್ಮ ಜಾತಿ ಸೂಚಕ ದೆಪ್ಪುನೆರ್ದು ವೃತ್ತಿ ಸೂಚಕ ಅದು ದೆತ್ತಂಡ ಪಂಡ ಕಡಪುನಗ ಕಡಪುನು ಕಡಪುನಗಲು ದುಂಬಪುರ ಬೇತೆ ಬೇತೆ ವಿಭಾಗದ ಇತ್ತಿರತ್ತೆ ಬೇತೆ ಬೇತೆ ವಿಭಾಗದ ಕುಲು ಅವೇನು ಕಡಪು ಕಡಪವನಕುಲು ಅಂಚಿತ್ತಿನ ವಿಭಾಗ ಕುഞ്ഞ ಮುಗುಳಿಯ ಆ ರೀತಿ ಇಪ್ಪುಂಡು ಎಡ್ಡಂಡು ನಮಕ್ಕಲ ಬೊಕ್ಕ ಬಾರಿ ಪೊರ್ಲದ ಅಪ್ಪನ ನಿಗುಲ್ಕ ಪನೋಲಿ ಬೈಲ್ದ ಕಲ್ ಪನ್ಪುರು ಪನೋಲಿ ಬೈಲ್ ಖಾಲಿ ಮೋನೆಗ್ ಸುಣ್ಣದ ಬೊಟ್ಟು ಬಾಂಡಿ ಕರಿದೊರೆ ಪೆರೆಂಜಿ ಅಂದು ಆ ಪಾತೆರ ಉಂಡು ಸುಣ್ಣದ ಬೊಟ್ಟು ಲೆಕ್ಕ ಪನೋ ಅಪ್ಪನ ಪಾತೆರ ಪಂಡ ಖಾಲಿ ಇಚ್ಚಲ ಬೈಪಾದ್ ಸುಣ್ಣದ ಬೊಟ್ಟೆ ಬಾಂಡಿ ಅಲು ಮೋನೆಗ್ ಇಚ್ಚಲ ಅತೆ ಅಪ್ಪೆನ ಉತ್ಸವ ಪನೊಲಿ ಬೈಲ್ದ ಅಪ್ಪೆನ ಉತ್ಸವ ಕಲ್ಲ ಕಲ್ಲುಟ್ಟಿಗಲ್ ಕೂಡ ಉತ್ಸವ ಇನಿ ತುಳುನಾಡದ ದೈವಾರಾಧನೆ ಗೊಂಜ ಆದರ್ಶ ಖಂಡಿತ ಸ್ವಾಮಿ ಯಾನ ದಾಯ ಪಣಪಿನಿಗೇಂಡ ಇದೇ ಯಾನ ಎಪ್ಪಲ ಪಾತೆರ್ ರೆಂಡು ಪನ್ನ ಗೊಂಜಿ ಬಂಡ್ರೆಂಡು ಈರು ವಜ್ರದನೆ ಅಂಗಿ ಬಾಡ್ಲೆ ಬಂಗಾರದನೆ ಕಿರೀಟ ತುತ್ತುಲೆ ಒವೇ ರೀತಿದ ಕಡವು ಬಾಡ್ಲೆ ಮುಟ್ಟು ಬಾಡ್ಲೆ ಆಂಡ ಬಂಜಿಗೆ ಮುತ್ತು ರತ್ನ ವಜ್ರ ವೈಡೂರ್ಯ ತಿಂಡ್ರೆ ಆಪುಜತ್ತೆ ಬಂಜಿಗೆ ನಮ್ಮ ತಿನ್ನೋಡು ಗಂಜಿ ಅಂಚೆನೆ ದೈವದ ಸ್ವರೂಪದ ನಂಕ್ ಅಪ್ಪೆ ತಾಕತ್ತು ಕೊರ್ತುಂಡ ಬಂಗಾರದ ತಲೆಮನಿ ಪೂರ ತೂತೇನ್ ಪೂರ ಒವೇ ಮಲ್ತುಂಡಲ ಅಪ್ಪೆನ ಮೂಲ ಆವಾರ ಅಗೆಲು ಅಪ್ಪೆಗೆ ಮೂಲ ದೀಪಿನಂಚಿತ್ತನ ಸೊತ್ತುಲು ಮೂಲ ಬಣ್ಣ ಮೂಲ ಆಯುಧ ಸತ್ಯನೇ ಇತ್ತೆ ನಿಕ್ಲೆ ಬಂಗಾರದನೆ ಬೆತ್ತ ಕೊರಲಿ ಸಾರ ಅಂಡ ದಾಯಿ ಬೆತ್ತ ಕೊರ್ಪುನಿ ಒಂಟಿ ಬೆತ್ತ ಮೂಲದ ಬೆತ್ತನೆ ಅವಳು ಎಲ್ಲ ದಿನ ಬೆತ್ತ ಬುಡ್ದಿ ಆನ ಬಂಗಾರದ ಒಂಜಿ 10 ಕಡ್ಡಿ ಮಲ್ತದ ಒಂಟಿ ಬೆತ್ತ ಬಂಗಾರದ ಮಲ್ತು ಕೊರ್ಪೆ ಬಂಡ ಅವು ಸಾಧ್ಯ ಜಿ ಅದು ಬಂಗಾರದ ಮಲ್ತಲ್ಲ ಪನ್ಪಿನ ಬೆತ್ತಂದೆ ಬೆತ್ತಂದೆ ಒಂಟಿ ಬೆತ್ತಂದೆ ಪಣಪುನೆ ಓ ಮೂಲ ಪನ್ಪಿನ ಓ ಉಂಡು ಆ ಮೂಲನು ಇತ್ತೆದವು ಎಂಚಿನ ಆವೃತ ಮಲ್ಪೊಲಿ ಆವೃತ ಐಕ್ ಕಟ್ಟುನವ ಪೊರ್ಲು ಮಲ್ಪನವ ಇತ್ತೆ ಬಂಗಾರದ ಕತ್ತಲ ಸತ್ಯ ಬಂಡ್ರೆ ಬಾರಿ ಪದ್ನಾಜಿ ಕಟ್ಲೆ ಅಂತ ಪನ್ಪೇರು ಮುಲ್ಪದ ಕಟ್ಟು ಆಲ್ನ ಕಟ್ಟು ಕೂಡ ಧರ್ಮಸ್ಥಳದ ಮಂಜುನಾಥರು ವಾಕು ಬುಡಯಾರು ತಿರುಪತಿ ಪನವು ಬುಡಯಾರು ಬಲ್ಲೆಕನಿ ಪನೋಲಿ ಬೇಲ್ದ ಕಟ್ಟು ಕಲ್ಲುಟ್ಟಿ ಅಪ್ಪನ ಕಟ್ಟು ಕಟ್ಲಕನೆ ಉಂಡು ಕಟ್ಟ ಏನಿಟ್ಟು ಆತು ಕಬಾವರ ಕಾರ್ಣಿಕ ಉಂಡವ ಆಲ್ನ ಅರೆಗ್ ಕಟ್ಟು ಕಾರ್ಣಿಕ ಕಟ್ಟು ಬುಡಂದೆ ಕಾರ್ಣಿಕ ಇತ್ತಿನೆಟ್ಟು ಅಂದಪ್ಪ ಆರವ್ಲು ಏರೆಲ್ಲ ಬಿಡ್ತು ಜೇರ್ ಏರೆಲ್ಲ ಬಿಡ್ಪುಜಿ ಪುದರ್ ಬಂಡ್ರೆ ಆಪುಜಿ ನಂಗೆ ಯಾನು ಕೈವರ್ಣ ಸಂಸಾರನ ಬಿಡ್ಪುಜಿ ಬಂದದ್ದು ಕಟ್ಟೆ ಉಂಟು ಅಲ್ಲ ಅಂದ್ ಅಂಚ ಬಾರಿ ಕಾರಣಿಕ ಉಂಡು ಬಾರಿ ಕಾರಣಿಕ ಅವು ಕಟ್ಲೆ ಅಲ್ಲ ಕಟ್ಲೆ ಬಿಡ್ತುಜಿ ಇತನೇಟ ದೇವರದ ತಪ್ಪೆ ಬಿಡ್ಪಾದ ಏರು ಇತನೇಟ ಇಂಗ್ಲಿಷ್ ಹಾಕಿ ಮತ್ತೆ ಎತ್ತಾರು ನಾನು ಎತ್ತಾರು ಬಂದು ನಟ್ಟುನಿ ಆತೆ ಆತೆ ನಾನೊಂಜಿ ದಿನ ಈರು ಕರೆ ಮಲ್ತಿನ ಎಡ್ಡಾಂಡ್ ಎಂಕ್ಲೆಗ್ ಮೂಲ ಪನೋಲಿ ಬೈಲ್ಡ್ ಕಟ್ಟುನಾರೆ ಅಕ್ಲ ಬೊಕ್ಕಂಜಿ ಅಲ್ತ ಮುಖ್ಯ ಮೂಲ್ಯಾದಿಗದ ಅಕ್ಲುಲ್ಲರತ್ತ ಅಂದ್ ಅಂದ್ ಅರ್ಚಕೇರು ಅಂದ್ ಅರ್ಚಕೇರು ಎಂಕ್ಲೆ ಬೂಡು ದಾಯಿಗೆಂಡ ಎಂಕುಲು ಅರೇನ ಸತ್ಯ ಆದ ತೂಪನೆ ಸತ್ಯ ಮಾಯ ಆದ ತೂಪಿನ ದೈವ ಆದ ತೂಪನೆ ಸತ್ಯನೇ ಅಂಚಾದ ಎಂಕಲ್ನ ಈ ದೈವದ ಕಲಟ್ಟು ಅಕಲಿನ ಕುಲ್ಲಾವನ ವ್ಯವಸ್ಥೆ ಇರೊಂಜಿ ವ್ಯವಸ್ಥೆ ಅಲ್ಪಲೆ ಪಾತಿರ್ದು ತುಕ ತುಕ ದೇರ್ಲಪ್ಪೆಲ್ಲ ಅವೇ ಒಂಜಿ ರಡು ಮೂಜಿ ವಾರ ಬುಡ್ದು ಕರೆ ಮಲ್ತಿನಕ್ಕೆ ಮಸ್ತ್ ಸೊಲ್ಮೇಲು ಸಾರಿ ಸಾರಿ ಸಂಜೀವಣ್ಣ ಈರ ಒಂಜಿ ಶಬ್ದ ಬಣ್ಣ ಭಾರಿ ಎಡ್ಡಾನ್ ಸರಿ ಉಂಡುಂದು ಬನ್ಪಿನ ವತ್ತು ಅವಳ ಸರಿಯಾದಿಪ್ಪು ಉಂದುಲ ಸರಿಯಾದಿಪ್ಪು ದಾಯಗಂಡ ಅಪಗ ಈರ್ ಲಜ್ಜಾಂಡ್ ಯಾನ್ ಲಜ್ಜ ಆ ಕಾಲುಡು ಈರ್ ಲಜ್ಜಾನ್ ಯಾನ್ ಲಜ್ಜಾನ್ ಈರ್ ಬನ್ನ ಯಾನಿಗೆ ಅಂದಿನಿ ಈರ್ನ ಅಪ್ಪೆಮ್ಮೆ ಬಂತೇನೆ ನೀರಿಗೆ ಅಂದಿನಿ ಅದೇ ಹಿರಿಯಾಗಲು ಬನ್ನ ಈರಿಗೆ ಅಂದಿನಿ. ಆಂಡ ಕೆಲವೊಂಜಿ ನಮ್ಮ ಪಾರ್ದನ ಸಂಧಿ ನುಡಿಕಟ್ಟು ಪಾತೆರೆ ಕತೆಟ್ ಒಂಜಿ ಮೂಲೊಗು ಮುಟ್ಟಾಪಿ ನಾವು ಅನ್ಪೇರು ಅವು ನಂಗೆ ತೆರೆದು ಬರ್ಪುಂಡು. ಆತ ಪ್ರಶ್ನೆ ಆರು ಪಾಪ ಸರಿಯಾದ ಕೇಂದ್ರ ಐಕೊಂಜಿ ಇರ್ನ ಪಾತೆರೋಗಲ್ಲ ಯಾನ್ ಯೋಚನೆ ಮಲ್ತಿನ ರೀತಿಗ್ಲ ಸರಿ ತೋ ನಿತ್ತೆ ಅವಳು ಬತ್ತದು ಮಾದೇವಿ ಅಡಿಯಂಗನಡು ಮಾಯಕಾಯರು ಅಲ್ತು ಇಡೆ ಕಡೆ ಕಾರ್ಲಗ ದೃಷ್ಟಿ ದೀಪೇರು. ತಿರುಪತಿ ಅಂತ ಬಡಕರಾಜರು ಕಾರ್ಲದ ಪೇಂಟೆ, ಕಾರ್ಲದ ಪೇಂಟೆ, ಅರಸನ ಕೋಟೆ. ತನ್ನ ತಾಯಿ ಜೋಗುಡು ಬಿಂತನ ಬೇರೆ ಮಾಯುಡು ತೋಜುಂಡು ಅವಳಿಗೆ ಕೋಪ ಅನ್ಯಾಯ ಮಾಡಿದ ಅಂತ ಕೈ ಕರ್ ಕಡ್ದಿನ ಅಂತ ಅದಕ್ಕೆ ಬರ್ತೀನಿ ಅವರು ಬತ್ತದು ಮುಚ್ಚಿ ಕಲ್ಲು ಪೆಜ್ಜುಂಡು ಪೆಜ್ಜಿದ್ದು ಕಲ್ಲು ಮಂತ್ ತಿರುಪುನೊಳಗೆ ತನಕ ಒಂಜಿ ಕಲ್ಲು ಆಡ ಒಂದು ಕಡೆ ಪೇಂಟೆ ಈಗ ಉಂಟಲ್ಲ ಪೇಂಟೆ ಕಡೆ ಪೇಂಟೆ ಉಂಟಲ್ಲ ಅಂದು ಕೊಡಿ ಪೇಂಟೆ ಜಪ ಅಗ್ಗಿ ಬಾಬಾರ ಕೊಡ್ಪ ಅಂದು ಅವು ಕಲ್ಲು ಹಾಕಿದ್ರೆ ತೂ ಬತ್ತುಂಡು ತೂ ಬತ್ತುಂಡು ತೂ ಬತ್ತು ಸುಡು ಸುಗಾರಿ ಒಂದು ಸುಡು ಸುಗಾರಿ ಹಾಕೊಂಡು ಅತ್ತನಗ ಮೂರು ಅರಸು ಪೂರ ಉಳಕ ಪೂಜೆ ಅತ್ತನಗ ಈ ಅರಸುನ ಆನೆ ಪಟ್ಟದಾನೆ ಪಟ್ಟದಾನೆ ಪಟ್ಟದಬ್ಬೆ ಪಟ್ಟದ ಆನೆಯನ್ನು ಮರಳು ಕಟ್ಟ ಇಡೀ ತಿಳ್ಕೊಂಡು ಇಲ್ಲತ್ತಿನ ಸಂತರು ಮಾತ್ರ ಪೂರ ಮರಳು ಪೂರ ತಿಳ್ಕೊಂಡು ಅರಸು ಒಣಸು ಕುಳ್ಳಾಗ ಕುಳ್ಳಾಗ ಗಂಗನಗೂ ಏಸಿಗೆದ ಬಲ ಏಸಿಗೆ ಏಸಿಗೆದ ಬಲ ಪದ ಪೂರ ಭೂತದ ಅರಸು ಭೂತದ ಭೂತ ಬೈದನು ಭೂತದ ಅರಸ್ತನ ಅಂದು ಅಪ್ಪಾಗ ಭೂತ ಪತ್ತೆರೆ ಏರುಳ್ಳೇರು ಏರುಳ್ಳೇರು ಅಂದು ಅಪ್ಪ ತೆನ್ಕರಾಜರದು ಇಂಚಿನ ಮಕ್ಕಳು ಉಳ್ಳೇರು ಜಂತೀರಿ ಮಕ್ಕಳು ಉಳ್ಳೇರು ಅವೇ ಜಂತೀರಿ ಬಂದು ಜಂತೀರಿ ಬಂದು ಬರಸಿನಡೆ ಮತ್ತು ಈ ಭೂತನ ಪತ್ತದ ರಾಜ ಕೊನೋಡು ಕೊನೋಡು ಆ ಒಂದು ಪುರ ಪನ್ಪೇರು ಆ ಪಂಡದು ಬೇರೆ ಒಂದು ಭೂತ ಜಪಿ ಪೆರೆ ಕುಳ್ಳೇರು ಜಮಿ ಪೆರೆ ಕುಳ್ಳೇರು ಜಮಿ ಪೆರೆ ಕುಳ್ಳುವಾಗ ಏಳು ಇಲ್ಲಿ ಎಮ್ಮ ಪಗೆಲು ತೂಪುಂಡು ಎಮ್ಮ ಪಗೆಲು ಆಪಿನ ಪತ್ತು ನಿಜ ರೂಪ ಆಪಿನವಳು ಅವಳು ಅಕ್ಕಿಲೆಗೆ ನಿಜ ರೂಪ ಅನ್ನಗ ನಿಜ ನಿಜ ರೂಪ ಅಪ್ಪ ಜಂತಿ ಇಲ್ಲ ಮಾನುಡು ಬೈದರನ ಮರ್ಯಾದೆ ಪೋಲಿ ಈ ನಿಕ್ಕಿಲ್ಲ ಯಂತ್ರ ಪಂತ್ರ ತಿಕ್ಕುನ ಕಪಟ ದೇವತೆ ಅನ್ನತ್ತಿ ಎನ್ನ ಕಲೆ ಕಾರ್ಮಿಕನ ಮೆರಪಾರ ನಿಕ್ಕಿಲು ಬಲ ಮಂತಾರ ಬಲತ್ಕಾರ ಮಲ್ತಾನ ಪತ್ತರನ್ನು ಬಲತ್ಕಾರ ಮಲ್ತಾನ ನಿಕ್ಕಿಲೆಲ್ಲ ಮರಳು ಬರ್ತದೆ ಸುಡಿಪೋಯಿನ ಕಾರ್ಲದ ಪೇಂಟೆಡ್ ಬೀದಿ ತಿರುಗವೆ ಅಂದು ಅದಕ್ಕೆ ಅಕ್ಕಲು ಸರಣಂದ ಅಡ್ಡ ಬರನು ಎಂಕುಲು ಮಾನುಡು ಹಿಂಗೆ ಬೈದ ಎಂಕುಲು ಮರ್ಯಾದೆ ಪೋಪ ಎಂಕುಲ ಭಕ್ತಿಗೆ ಮೆಚ್ಚಿಲ್ಲ ಅಪ್ಪ ಪಂಡು ಬಂದು ಸಂಜೆ ಮೂಲೊಂಜಿ ಸಂಗದ್ದಾದಗೆಂಡ ಒಂಜಿ ವೇಳೆ ಆಲು ಪ್ರೇತ ಭೂತ ಪನ್ಪನ ರೀತಿಯಿಂದ ಅಕುಲ್ ಬತ್ತೊಂದಿನ ಜಂತಿರ್ತದೆ ಬಂಧನ ಮಲ್ಪೆರೆ ಬೋಪೆ ಒಂಜಿ ವೇಳೆ ಆ ಶಕ್ತಿ ಅಂದಂಡ ಅಕಲ ಮಂತ್ರಗೂ ತಿಕ್ಕುದು ಅದೇ ಮೂಲ ಕಪಟದ ಅಲ್ಲ ಕಪಟದ ಬಾಕಿದ ಲೆಕ್ಕ ಶಾಂತ ದೈವತ್ತಿತ್ತೆ ಪಂಜುರಿ ಲೆಕ್ಕ ತಿಕ್ಕುನ ಜುಮಾದಿ ಲೆಕ್ಕ ತಿಕ್ಕುನ ದೈವತ್ತು ಮೂಲ ಕಪಟ ಕಪಟ ಮಲ್ತದೆ ಅಂಚಂದಂಡ ನಿಗ್ಲೆ ತಿಕ್ಕುಜಿ ನಿಕ್ಲೆಗಳ ಮರಲು ಬತ್ತ ಅಕುಲು ಶರಣಾದ ಅಕುಲು ಶರಣಾದ ಭಕ್ತಿಗೆ ಮೆಚ್ಚಿಲಪ್ಪ ಭಕ್ತಿಗೆ ಒಲಿದು ಬಲ ಅಂತ ಪ್ರಾರ್ಥನೆ ನಮಸ್ಕಾರ ಏರು ಬಾತೆ ಸೂರ್ಯ ಪ್ರಸಾದ್ ಬಂಟ್ವಾಳ. ಓ ನಮ್ಮ ಶ್ರವಣಬೆಳಗೊಳದ ಗೋಮಟೇಶ್ವರಿ ಹೇಳ್ತಿ ಆರೆ ನಾನು ಏಕಲ ಈ ಕಲ್ಕುಡಗೆಲ್ಲ ಅದಲ್ಲ ಸಂಬಂಧ ಉಂಟೆ ಅಲ್ಪ ಎಡ್ಡೆ ಪ್ರಶ್ನೆ ನಮಗೆ ಅವೇ ಅವತಾರ ಅದುಪ್ಪ ಆರಾನೆ ನಮಕ್ ಅವೊಂಜಿ ನನೊಂಜಿ ಒಂಜವು ನನೊಂಜಿ ನಮ್ಮ ಮುಲ್ಪ ಒಂದು ಕೆಲವೊಂಜಿ ವೈಭವೀಕರಣ ಮನ್ಪಿರತ್ತೆ ಕಲ್ಲುಟ್ಟಿ ದೈವದ ಕೋಲ ಮತ್ತೆ ಕಟ್ನಾಗ ದಯಪಂಡ ದುಮ್ಮು ಮಾತ್ರ ಎಂಕುಲ್ ತೋಂದು ಬಾರಿ ಸಿಂಪಲ್ ಅದು ಸೂರ್ಯಚಂದ್ರನ ಒಂದುಲ್ಲ ಬಕ ಬಾರಿ ಸಿಂಪಲ್ ಅದ ಅವಂತುಂಡು ಇತ್ತೆ ನಮ್ಮ ದೇವಿ ಮಾತ್ ಆಟದಲಕ ಮಾತ ವಿಜೃಂಭಣೆ ಉನ್ಮತ ಮಂತದ ಮನ್ಪಿರತ್ತೆ ನಿಜವಾದ ದುಂಬುದಲಕ ಆದಿಲಕ್ಕ ಇತ್ತಿನ ಪುರ್ಲತೆ ಆ ಸುಣ್ಣದ ಬುಟ್ಟ ಬಾಡ್ದು ಆ ಮುಸುಂಟು ಅವೊಂಜಿ ಅಲಂಕಾರ ಮಂತದ ಮನ್ಪನಾಗ ಬಾರಿ ಒಂಜಿ ಪೊರ್ಲು ತೋಯ್ ಅಂತುಂಡು ಅವು ಸರಿ ಎಂದು ತೋಜಿನಿ. ಮೂಲ ದಾದಾತನಿಗೆ ಇರ್ನ ಪ್ರಶ್ನೆಗೆ ಉತ್ತರ ಕೊರಪುನವು ರಡ್ಡು ವಿಭಾಗ ಉಂಡು. ಯಾಕಡೆ ಸಂಜೊನ್ನಡ ಕೇನಾಗ ಸಂಜೊಣ್ಣೆ ದಾದ ಬಂಡಿರಿ ಗೊತ್ತಾಂಡಿರ ಕೇನುಂಡೆ ಹಾಂ ಕೇನುಂಡೆ ಪಲ್ಲೆ ಆ ದಾದ ಬಂಡೇರಿಗೆಂಡ ಇನಿ ಕೋಡೆದ ಜನಕುಲು ಮೂಲಡ ಮಲ್ತೊಂಬೊಂಡ ಅಕ್ಲಿಗೆ ಒಂಬುಜಿ ಒರ್ಗುಜಿ ಒರ್ಗುಜಿ ಅಂಚಿನ ಮಸ್ತ್ ಸಮಸ್ಯೆ ಆಪುಂಡು ಜನಕುಲು ಮೂಲ ಧಕ್ಕೆ ಬರಲ್ಲಕ್ಕ ಅತ್ತ ಈರ್ನಂಚಿನ ಇತ್ತದ ಜವನೇರಿಗಳ ಒಂಜಿ ಬಾರಿ ಒಂಜಿ ಆ ಒಂಜಿ ಮೆಸೇಜ್ ಕೊರ್ಲಕ್ಕ ದುಂಬು ಇಂಚ ಇಂಚ ಇತ್ತುಂಡು ಇಂಚ ಇಂಚ ಆವೊಂದಿತ್ತುಂಡು ಅವೆತ ಬಗ್ಗೆ ಪಕ್ಕದಲ್ಲಿ ನಮ್ಮ ಅಲ್ಪ ಭೂತ ಕಟ್ಟಂಗಲ ಅಂಚಿನ ಆ ಕಾಂಕ್ರೀಟ್ ಮಾತ ಅಡಿಟ್ಟು ಪಾಡುವೇರು ಅವೇಕ್ ಅಂಬಿ ಅಟ್ಟದ ಮಾತ ಮನ್ಪುನ ಅಂಚಿನ ಅವೆಂಜಿ ದಾದ ಪಂಡ ನನ್ನ ದುಂಬಗ್ ಅವೇನು ಒಂಜಿ ಮನ್ಪುಲಕ್ಕ ಹಿರಿಯರನಕುಲು ಮಾತ ಸೇರ್ದು ಮನ್ಪುಲೈತೆ. ಬಾರಿ ಕರೆಕ್ಟ್ ಇರ್ನ ಪಾತೆರ ಕರೆಕ್ಟೇ. ಬಣ್ಣ ಮೂಲ ಇಪ್ಪೊಡು ನೆಲ ಮಣ್ಣದ ಇಪ್ಪೊಡು ಇರೇ ಗೊತ್ತಿಪ್ಪಡು ಎನ್ನನೇ ಒಂಜಿ ಮೂಜಿ ನೇಮ ಬೋತು ನಂಚ ದೈವದ ಗಲಡ ದೈವ ಕೊರ್ತಿನ ಅಪ್ಪನೆ ಎನ್ನ ಮೂಜಿ ನೇಮ ಬೋತುಂಡು ಇಂಟರ್ಲಾಕ್ ದೆಪ್ಪೊಡು ಬಂದಿನೆಕ್ ಮೂಜಿ ನೇಮ ಬೋತುಂಡು ಬೊಕ್ಕ ಸಂಪ್ರದಾಯ ಪಾತಿರ್ದಿ ನೇಮ ಬೋತುಂಡು ಬೊಕ್ಕ ಎಂಕಂಡೊಂಜಿ ಬೇತೆ ದಾದನ್ಲ ಬೇಲೆ ಉಂಡು ಅಲ್ಲ ಮೈಕ ಬತ್ತದಾನ್ಲ ಪಾತೆರೆ ಪಾಪ ಮುಕುಲ್ ದಾದನ್ಲ ಪೋಡು ಮೊಕುಲು ಅವೇನೇ ನಂಬು ದಿನ ಮಲ್ಪನಗುಲು ಕಟ್ಟ ಕಡೆಗೆ ಅಕುಲು ಬಲ್ಲಗ they ಪೋಯಿನಲ್ಪ ದೇರ್ನಲ್ಪ ಪೋಯಿಜಿಂದ ಪೋಯಿನಲ್ಪ ದೇರ್ನು ಒಂದು ನಮ ಜಾಗೃತೆ ರಾವು ಇತ್ತ ದೇವರದೈಟ್ ಮಾತ ಕಡೆ ಸಿಮೆಂಟ್ ದೆತ್ತದು ಇಂಟರ್ಲಾಕ್ ದೆತ್ತದು ಜನಕ್ಲಿಗೆ ಜಾಗೃತಿ ಆತ ಸಾಧಾರಣ ಒಂಜಿ ಇರುವ ವರ್ಷೋಡು 20-25 ವರ್ಷೋಡು ಏನು ದೊಂಡೆ ಬಿಚ್ಚ ಒಂದಿಲ್ಲ ಒಂದಂತೆ ಪ್ರಯೋಜನ ಬರೋದುಂಟು ಪಣ್ಪುನ ಯಾನು ಇಂಡಿಯಾ ಅಂದ ಬಂದ್ರೆ ಅಲ್ಲಿ ಭಾರತ ಅಂದ ಬಂದು ಬಂತೆ ಇತ್ತೀಚೆಗೆ ದೇಶದ ಪ್ರಧಾನಿಯನ್ನು ಭಾರತ ಅಂದ ಘೋಷಣೆ ಹೇಳ್ತಾರೆ ಇಂಚಿಪ್ಪ ಬಂದ್ರೆ ನಿಖಲ ಫ್ಯಾನ್ ಏರಿಗೆಂಡ ಇಂಚಿತ್ತಿನ ಚಲನಚಿತ್ರ ನಟೆ ಆಹಾ ಆಯ್ ಬಡಿದ್ಯೋಕ್ಲ ಮುಂಗೂಸು ದರ್ಥವಾಡಿದಿನೇ ವೆಂಡೆ ಇತ್ತೆ ಅವು ಹಣೆ ಬರಲ್ಲ ಜನಕ್ಲೆ ತೋಜಿದನು ಯಾನು ಹೆಚ್ಚಿನ ಉಪನ್ಯಾಸಗಳು ಬಣ್ಣೊಂದಿತ್ತೆ ಇತ್ತೆದು ಉಂದಲ ಬಣ್ಣಗಾರಿಕೆದ ಬಗ್ಗೆಲ್ಲ ಬಣ್ಣೊಂದಿತ್ತೆ ಪಣಬುನ ಅಂಚಿನ ನೆತ್ತ ಬಗ್ಗೆಲ್ಲ ಓ ಮೂಲದ ಬಗೆಟ್ ಮಣ್ಣದ ಬಗ್ಗೆ ಏತೋ ಕಡೆ ಬಣ್ಣದ ಏತೋ ನಷ್ಟ ಅನುಭವಿಸದೆ ಇತ್ತೆ ಜನಕ್ಕಲ್ನ ಅಭಿಪ್ರಾಯ ಅಂಚುಂಡು ಜನಕ್ಕಲ್ಲ ಮಸ್ತ್ ಬದಲಾವಣೆ ಮಲ್ತೊಂದುಲೆ ಅಂಚಾದ ಸಂಜೋಣ್ಣ ನಮದಾದಕ್ಕೆಂಡ ಆಯಿನಾತ್ ಎನ್ನ ಪೊಪ್ಪ ಬಂತೆ ಪಣ್ಪಿನ ನಮ್ಮ ಪನಡು ನಡಪುನ ಅಕ್ಲೇ ಬಿಡ್ತೇನೆ ಅಕ್ಲೆ ಒತ್ತಾಯ ಮಲ್ತ ಸವಾರಿ ಮಲ್ಪರೆ ಆಪ ಜೊತೆ ಪಣಪುನ ನಮ್ಮ ಪನಡು ನಮ್ಮ ಮಲ್ಪುನ ಈ ಬಣ್ಣ ಬಂಡ ಎಡ್ಡೆ ಇಂಚ ಬಂಡ ಎಡ್ಡೆ ಇಜ್ಜು ಮಾರೆ ಅವು ಅಂಚ ತಿಂಚ ಪೋಕ ಇರ್ದಾದ ಅನ್ಕೊಡು ಇರ್ಲದಿಂದ ಕೊಡತ್ತೆ ಅಂಚಿನ ಪರಿಸ್ಥಿತಿ ಐಕ್ ಬೋಡದು ಸತ್ಯ ಬಣಪು ನಮ್ಮ ಸತ್ಯನೇ ಬನೋಡು ಧರ್ಮೋಡ್ ನಡಪು ನಮ್ಮ ಧರ್ಮೋಡೆ ನಡಪು ಅತೆ ಅಂಚಾದ ಕೆಲವೊಂಜಿ ಈ ವಿಷಯಡು ನಮ್ಮಲಾ ಕೆಲವು ತಪ್ಪು ಆಪುಂಡು ನೇನು ಅತ್ತಂದು ಬಂಡ್ರೆ ಬಯಲುಡಾಡಗೆರೆ ದಾಲಜ್ಜಿ ಇತಾರು ಬಣ್ಪುನ ಬಣ್ಣದ ಬಗ್ಗೆ ಬಂಡೇರು ಆರು ಬಣ್ಣ ಇಂಟರ್ಲಾಕ್ದ ಬಗ್ಗೆ ಬಂಡೇರು ಅಲಂಕಾರ ಮಲ್ಪನ ಬಗ್ಗೆ ಬಂಡೇರು ಅಲಂಕಾರ ಪ್ರಸ್ತುತ ಜನಕ್ಕಲು ಕೊರ್ಪೇರು ಪಾಂಡುವೇರು ಪೊರ್ಲು ತೋಜುನ ಆಯ್ಕಂತಿನ ಪೂನ್ ದಾದ ಇತ್ತ ದೈವಗೊಂದು ಪೂಗನ ಪೇರು ಅತೆ ಎನ್ನ ಅಪ್ಪೆಗೊಂಜಿ ಮಲ್ಲಿಗೆ ಎನ್ನ ದೈವಗೊಂಜಿ ಚೆಂಡು ಮಲ್ಲಿಗೆ ಇತ್ತೆ ಪೆರಡು ಮೂವೆರಗು ಮುಚ್ಚೆಂಡು ಪೂಂದೆ ಬರಕೇನು ಅಪಗಾವಿನ ದಾದ ಮಲ್ಪುನು ಬೊಕ ದೈವಗ್ ವಾ ಪೊರ್ತಾನ್ಲ ಒಂಜಿ ದರ್ಶನದ ಪೊರ್ತುಗೇ ಪಾಡ್ನ ಬಣ್ಣಗ ಪಾಡ ಮತ್ತನ ದಾನೆ ಪಾಡ್ನು ದೈವಗೆತ್ತ ಅಲ್ವ ದೈವನೇ ಆಯ್ಪನದು ಅಲಂಕಾರ ಮಲ್ಪನ ಅವ್ಯತ್ತ ಒಂಜಿ ಬೊರ್ಚಾಂದಿನ ಪ್ಲಾಸ್ಟಿಕ್ದ ಪಾಡ ಮತ್ತಂಡ ಅವು ಲೆಕ್ಕ ಆಂಡ ಮೂಲ ಸ್ವರೂಪ ಕೆಂಪುದ ಅಂಗಿಜಾರು ಗಗ್ಗರ ಪಾಲೆ ಬಣ್ಣ ಅತೆ ಐಟು ಪೂರ ವ್ಯತ್ಯಾಸ ಆಯರೆ ಬಲ್ಲಿ ಅವೇನು ಮೂಲ ಪರಂಪರೆ ಏತುಂಡು ಅವೇನು ಆಯ್ನಾತು ಒರ್ತುದು ಬೊಕ್ಕ ಜನಕುಲು ಕೊರಿತ ಬಂಗಾರದ ಮಾಲೆಲೂ ಏತೋ ಕಡೆ ಉಂಡು ಕೆಲವು ಕಡೆ ಬಂಗಾರದನೇ ಉಂಡು ಅಂಚಂದು ಆ ಬೊಳ್ಳಿದ ಅನಿಕುಲುಂಡು ಮಲ್ಪೇರು ಏತೋ ಉಂಡು ಅತೆ ಒಂಜಿ ಆತು ಒಂದೊಂದು ಪೋಂಡಲ ಮೂಲ ಎಂಚಿನುಂಡು ಬಣ್ಣ ಗಗ್ಗರ ಇಂಚಿನ ಮೂಲ ಪರಂಪರೆಗೆ ಧಕ್ಕೆ ಆವದಲೆಕ ತೂಪ ನಾವು ಭಾರಿ ಪ್ರಸ್ತುತ ಅಗತ್ಯ ಉಂಡು ಸಂಜೀವಣ್ಣ ಇಂಚ ಕೇರ್ನಾಗ ಇತ್ತೆ ಬತ್ತದು ಕಲ್ಲುಟಿ ಕಲ್ಕುಡೆ ಜಂತಿನ ಮಂತ್ರಿನಕ್ಲೆ ಬೆರಿ ಬತ್ತಿ ಮನ್ಪೆ ಅಪಗ ಮೊಕುಲ್ನ ಉಪದ್ರ ತಡೆಯರಿದ್ದೀರಂದೆ ಕುಡೋರಿ ಅನ್ಲೆಪ್ಪೇರು ಕುಡೋರಿ ಅನ್ಲೆಪ್ಪೇರು ಮೊಕ್ಕಲ್ ನಾನು ಏರುಳ್ಳೇರು ಏರುಳ್ಳೇರು ಅಪ್ಪಣ್ಣ ಉಬ್ಬರ ಪೆರುವಳ್ಳಿ ಬರಿಕೆ ಉಬಾರ ಒಯ್ಲಾರು ಉಳ್ಳೇರು ಪೆರುವಳ್ಳಿ ಬಾಲಿಕೆ ಉಬಾರ ವೈಲಾಯ ಒಯ್ಲಾರು ಅಂದು ಒಂಜಪ್ಪೆ ಒರಿಯ ಮಗಿ ಯಾರು ಆರು ಆರು ಬಲುಷ್ಟೇನಲ್ಲ ಆರು ದಪ್ಪ ಆರು ಬರ್ಪೇರು ಆರು ಬರ್ಪೇರು ಕತ್ತು ಕುಳ್ಳೇರು ಇಂತ ಪನ್ಪಿನಕ್ಕೆ ಅವು ಭೂತ ಪತ್ತು ಅಂದ್ರೆ ಒಂದು ಭಾಷೆಯನ್ನು ಕೊರ್ಪೇರು ಭಾಷೆಗೆ ಕೊರ್ದಾರು ಕಾರ್ಲದ ಬಾಕ್ಯಾರು ಕಿಕ್ಕೆ ನೀರಿಗೆ ಕೆತ್ತದ್ದು ಆ ನೀರು ನಟ್ಟು ಮಂಡಾಳ ಬರೆದು ನೀರಿನ ಮಿತ್ತು ಮಂಡಾಳ ಬರೆದು ಅದಕ್ಕೆ ಬಂಗಬಾರದ ಕೊಡಿ ತುಂಡು ಇರದೀದು ಐತಿ ಕಂಚಿದ ತಾರ ಎನ್ನಿದೀದು ನೀರದ ಮಿತ್ತು ಮಂಡಲ ಬರೆದು ಮಂಡಲ ಬರೆದು ಮಂಡಲದ ಮಿತ್ತು ಬಂಗಬಾರದ ಕೊಡಿ ಇರದೀದು ಐತನಿತ್ತು ಕಂಚಿದ ತಾರ ಕಂಚಿದ ತಾರ ಇದು ಜಪಿಪು ಅಪ್ಪಂಡ ಬಾರಿ ಮಲ್ಲ ಸಿದ್ಧಿ ಪುರುಷ ನೀರ್ದ ಮಿತ್ತು ಒಂಜಿ ಜಲಸ್ತಂಭನ ಅವಳ ಕಿಕ್ಕೆ ನೀರು ಉಂಟು ನೀರು ಉಂಟು ಆತನಾಗ ಜಪಿಪುನು ಜಪಿನ ಮುಳ್ತು ಏರು ಇರಲಿ ಎನ್ಮಪ್ಪ ಏರು ಅವು ಕಂಚಿದ ತಾರಾಗ ಮೇಲೆ ಕರೆ ಒಂದವನ್ನ ಹೊರತು ಬೇಕ ನಿಜ ರೂಪಾಯಿ ನಿಜ ರೂಪಾಯಿ ಉಪ ಏರು ಬೈಲಾರ ಅಂದು ಬಾರಿ ಎಂತಳು ಮಂತ್ರಳು ಬಾರಿ ಬಲುಷ್ಟನ ಇರು ಈರ ಮಂತ್ರದ ಎಂತಳು ತಿಕ್ಕನ ದೇವತೆ ಯಾನತ್ತು ಈರೇನು ಮರಳು ಪತ್ತಾದು ಸುಡಿ ಪೋಯಿನ ಕಾರ್ಲದ ಪೇಂಟಿಡ್ ಬೀದಿ ತಿರುಗದೆ ಅಂದ ಒಂಜಪ್ಪೆಗೆ ಒರಿ ಮಗೇರು ಒಂಜಿ ಬಾರಿಗೆ ಒಂಜಿ ಕೈಲಿ ಪಾಡ್ಲೆ ಇತ್ತಿನಾರು ಒಂದೇ ಇರೇನು ಮರಳು ಪತ್ತಾಂಡ ಅವ್ರು ಮನದೇರಿಗೆ ಪೂಜೆ ಮಲ್ಪುನ ಗತಿ ಎಲ್ಲಜ್ಜಿ ಮಾನುಡು ಬೈದಾರ ಮರ್ಯಾದೆ ಪುಲೆಂದು ಆರು ಸರಣಂದಲಕದ ಕಾರು ಕಂಡ ಪೂರ್ಣ ಅಪ್ಪ ಯಾನು ಮಾನುಡು ಬೈದ ಯಾನ ಮರ್ಯಾದೆ ಪೂಪೆಯನ್ನು ಕಳಪುರ ಎನ್ನೊಂಜಿ ಭಕ್ತಿ ಮಚ್ಚಿದ್ದು ಎನ್ನ ಬೆರಿಯ ಬಲ್ಲ ಎಂದು ಆವು ಇರ ಬೆರಿಯ ಬರ್ಪೆ ಈ ಕಡ್ತು ಕುಪ್ಪಂತೆತ್ತ ಸೇಜ ಫಲ ಕೊರ್ಪೆ ಅಂದು ಕಾರ್ಲದ ಬಾಕಿಯರು ಮೂಳಿ ಮೇರೆ ಪಟ್ಟದನೆ ಪುರ ಕೊರ್ಪೆ ಅಂತೆತ್ತ ಅವು ಕಡ್ತು ಕೊರ್ಪಿನ ಸೇಜ ಫಲವನ್ನು ಈರು ಪಡೆದು ಈರು ಪೂಲೆ ಪೂಲೆ ಬರಿಕೆ ಯಾನ್ ಬರ್ಪೆ ಬಂದು ಅಂಚ ನಾವು ಸರಂಗಿಗೆ ತೆಗೆ ತಂಗಡಿ ಮಾಯದ ಚೀಟಾದು ಸರಂಗ ಬರ್ತದೆ ಮಾಯದ ಚೀಟಾದು ಅವು ಒಂಜಿ ಜನಕಲ್ದು ಪ್ರತಿ ಶಬ್ದ ಉಂಡು ಮಾಯದ ಚೀಟ ಅದು ಬೂರ್ನು ಒಂದು ಬರ್ಪೇನೆ ಐತ ಬಗ್ಗೆ ಕೇನ್ಗೆ ಸಂಜೋಣ್ಣ ಒಂದು ಬಾರಿ ಅಗತ್ಯ ಪ್ರಶ್ನೆ. ನಮಸ್ಕಾರ, ಏರು ಬಾತೆರಂದುಲ್ಲ ರೋಲ್ತು. ಹಲೋ, ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ, ಜೈ ಶ್ರೀರಾಮ್. ಹಾ ನಮಸ್ಕಾರ ಪನ್ಲೆ, ಜೈ ಶ್ರೀರಾಮ್. ಏರ್ ಬಾತೆ ಮೇರೆ ಕತ್ತಲ್ ಸಾರ್ಡ ಪಾತಿರೋಲಿಯಾ? ಪಾತಿರ್ಲೆಣ್ಣ ಪಾತಿರ್ಲೆ. ಲೈನ್ ಕೊರ್ಪರ? ಓ ಲೈನ್ ಕೊರ್ಪರ ಕತ್ತಲ್ ಸಾರ್ಗ್? ಆ ಪಾತಿರಂದುಲ್ಲ ಯಾನೆ ಕತ್ತಲ್ ಸಾರಿ ಪಾತಿರ್ನಿಡ? ಕತ್ತಲ್ ಸಾರು ಪಾತಿರ್ನತ್ತು ಕತ್ತಲ್ ಸಾರು ಮೂರು ಟಿವಿ ಬೇತೆ ಜಂಟ ಪಾತಿರ್ನುರ್ಲೆ ಅಂದು ಎರಡನೇ ಪಾತಿರ್ ಈ ಟಿವಿ ತೂಪಿನ ಪಾತಿರ್ನತಿ ಕೇಳಲೆಗೆ ಯಾನೆ ಪಾತಿರ್ನಿಡ ಪನ್ಲೆಣ್ಣ? ಅದು ಪನ್ಲೆಣ್ಣ ಉಂಡ ಯಾನ್ ಕತ್ತಲ್ ಸಾರ್ಡ ಪಾತಿರೋಡತೆ. ಅಂದು ಕತ್ತಲ್ ಸಾರ್ಡನೆ ಪಾತಿರನಲ್ಲ ಸರಿ ಆರು ಟಿವಿ ತೂ ಒಂದುಲ್ಲೇರು ಅವು ಪಂಡ ಲೈವ್ ಒನ್ ಅಂತ ದುಂಪು ಹೋಗ್ಕೊಂಡು ಕರೆ ಮಲ್ತಿನ ಕರೆಗೆ ಸೊಲ್ಮೇಲು ಅಂದ ಸಂಜೋಣ್ಣ. ಆ ಚೀಟ್ ಅಂದ್ ಪಂಡ ಅವು ಚೀಟಿ ಪಂಡದಾದ ಕೆಲವು ಇತ್ತೆ ಸಿರಿ ಬೂರ್ನ ಗಂಧದ ಗುಳಿಗೆ ಅದು ಬೂರ್ನು ಅವು ಪಂಡ ಜನಕುಲೊಂಜಿ ಒತ್ತೋಣು ಬೇರೆ ಒಂದು ಈ ಚೀಟಿ ಬೂರ್ನು ಒಂದು ಬಂಡ ಶಬ್ದ ಬರ್ಪುಂಡು ನಮ್ಮ ನುಡಿ ಕಟ್ಟಡಿ ಚೀಟಿ ಬಂಡ ವಾರಿ ಚೀಟಿ ಬಂಡ ಮಾಯದ ಚೀಟಾದ ಬರ್ಪ ಇಂಕೊಲ್ಲು ಒಂದು ಪಂಡ ಸೆರಂಗ್ ಈಗಲೇ ಜೊತೆ ಸೆರಂಗ್ ಉಂಡತ್ತ ಆ ಸೆರಂಗಲೇ ಅರಣ ಒಂಜಿ ಕಟ್ಟು ಆಪುಂಡು. ಕಟ್ಟಾದ ಬೂರ್ನು ಕಟ್ಟು ಆಪುಂಡು ಬಾಡಿಗೆ ಅವು ಪೋದು ಕಟ್ಟು ಕಿಚ್ಚ ಕಿಚ್ಚ ಕಿಚ್ಚದನ್ನ ಆ ಬೂತ ಅವಳು ಉಂಡು ಉಂಡು ಒಂದು ತಿಕ್ಕೊಂಡು ತಿಕ್ಕೊಂಡು ಆರ ಮನದೇರನ ಕೈತಾಳು ನಮ್ಮನು ಮನದೇರನ ಕೈತಾಳು ನಮ್ಮನು ಮನದೇರನ ಕೈತಾಳು ನಮ್ಮದಾನಾಗ ಅವು ನಮ್ಮೊಂದು ಬರ್ತಂದ ಒಂಜಿ ದೇವರ ಉಪದಾತನ ದೇವರು ಬರ್ತದೆ ಪಂಡ ಒಂಜಿ ತಾರಾಯಿನ ದರ್ತದೆ ಜವಾದಲ್ಲ ಒಂಜಿ ತಾರಾಯಿನ ದರ್ತದೆ ಐಟ್ ಮರಂಕನ ದೀದು ಐಕ್ ಒಂತ ಪೇರು ನಿಕ್ಕೊಂತ ಪೇರು ಒಂಜಿ ಪರಂದು ಐಟ್ ಒಂಜಿ ಪರಂದು ಉಬಾರ ಬೇಲಾರ ಪೇರು ಪರಂದು ಆವಾರ ಕೊಡ್ತೇರು ಇಲ್ಲಿ ದೇಶ ಬಾರಗೇರಿ ಪುರಿ ಬುದ್ಧಲ್ ಆವಾರ ಕೊಡ್ತೇರು ಉಬಾರ ಬೇಲಾರೇರು ಪೇರು ಪರಂದು ಆವಾರ ಬೊಕ್ಕ ದೇಶ ಬಾರಗೇರಿ ಪುರಿ ದೇಶ ಬಾರಗೇರಿ ಪುರಿ ಬುದ್ಧಲ್ದ ಆವಾರ ಆವಾರ ಕೊಡ್ತೇವೆ. ಕಡಪುಡು ಕುಂಜಮುಗಡಿ ಮದ್ದು ಮಾಸದ ಆವಾರ ಮಧು ಮಾಸದ ಆವಾರ ಆವಾರ ಕೊಡ್ತೇನೆ ಕಟ್ಟದೆ ಬರ್ಪು ಇಂಚ ಕಟ್ಲೆ ಬರ್ಪು. ನಮಸ್ಕಾರ, ಏರು ಬಾತಿರಂದಲ್ಲ. ಹಲೋ ನಮಸ್ತೆ. ನಮಸ್ತೆ ಕತ್ತಲ್ ಸರ್. ಪನ್ಲೆಣ್ಣ ಎಂಕೊಂಜಿ ಒಂದು ವಿಷಯ ಕೇಂದ್ರ ಇರ್ತದೆ. ಪನ್ಲೆ ಪನ್ಲೆ ಏರು ಬಾತಿರ್ನು? ಕಾಪುರ್ದು ಸಂಜೆ ಅಮೀನ್ ಬಂದು. ಸಂಜೋಣ್ಣ ಪನ್ಲೆ. ಏನೋ ಗೊತ್ತುಂಡೆ ಈ ಗಗ್ಗರ ಕಟ್ಟುವ ಇರತ್ತೆ, ಕೋಲ ಕಟ್ಟುವಾಗ ಗಗ್ಗರ ಕಟ್ಟುವ ಇರತ್ತೆ, ಗ್ರಾಮದ ಕೇಂದ್ರ ಕಟ್ಟು ಅವು ಕೆಲವು ಕಡೆ ಕೆಲವು ಪರಂಪರೆ ಇಪ್ಪುಂಡು. ಅದು ಎಂಕೆಲ್ಲ ನೋಡಿದ ಕ್ರಮ ಇಂಚ ಬಂದಾಗ ಗ್ರಾಮಕ್ಕೆ ಗಗ್ಗರ ತೋಚಿದ್ರೆ ಗಗ್ಗರ ದೀಪಿ ಗಗ್ಗರ ಕಟ್ಟು ಎಂಕೆಲ್ಲ ಅಂಚಿದ ಬಡಕೆದ ಕ್ರಮ ಅಂದ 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 ಬೊಕ್ಕ ಸಿರಿ ಕಟ್ಟುವ ಇರತ್ತೆ ಅವು ಅಂಚಿನ ಗ್ರಾಮದ ಕೇಂದ್ರ ಕಟ್ಟು ಮತ್ತೆ ಅದೇನು ಗಿರ್ಪನಾಗ ಐತೆ ಆಗಿತ್ತೆ ಒಂದು ವೇಳೆಗೆ ಒಂದು ವೇಳೆ ದಾದಲ ಒಂಜಿ ಅಚಾನಕ್ ಒಂದು ಜಪ್ಪೋಡ ಜಪ್ಪನಾಗ ಗ್ರಾಮದ ಕೇನೋಡೊಂದು ಇದ್ದೇವೇನು ಇತ್ತೆ ಓವುಲ ಒತ್ತೆ ಎಣ್ಣೆ ಕೊರ್ನನು ಪಿರಾಕಿಯನ್ನ ಕ್ರಮ ಗಗ್ಗರ ಕಟ್ಟಿನ ಪಿರಾಕಿಯನ್ನ ಗಿದ್ಪುನ ಕೇನ್ನ ಕ್ರಮ ಇಜ್ಜಿ ತಿರಿ ಕಟ್ಟಿನ ಪಿರಾಕಿ ಗಿದ್ಪುನ ಕೇನ್ನ ಕ್ರಮ ಇಜ್ಜಿ ಅಂಚ ಪನ್ನಿ ಅತ್ತಿಯಾನ ಯಾನ್ ಪಂಪೇನ ಗೊತ್ತಿಲ್ಲ ಇತ್ತೆ ಕೋಲ ರನ್ನಿಂಗ್ ಉಂಡು ಇಟ್ಟಿಗೆ ಹೆಚ್ಚಿದ ಆದ್ ಗಗ್ಗರ ಗಿರ್ಪು ತಿರಿ ಗಿರ್ಪು ಗಿರ್ಪೋಲೆ ಅವು ಉದಾಹರಣೆ ಗಿತ್ ಬಂದು ಇತ್ತೆ ಕೆಲವು ಕಡೆ ಗಿತ್ಪುನ ಪದ್ಧತಿ ಕೆಲವು ಕಡೆ ಆ ಊರ್ದ ಕಟ್ಟು ಪರಂಪರೆ ಉಂಡು ಇತ್ತೆ ತುಲೆ ಎಂಕಲ್ನ ಊರ್ಡುಂಡತೆ ಆ ಕಟ್ಟೆ ಇಜ್ಜಿ ಗಿರ್ಪುನ ನಿಖಲ್ನ ಕೆಲವು ಕಡೆ ಆ ಗಿದುಪುನ ಕಟ್ಟಿಜ್ಜಿಂದುಂಡು ಕೆಲವು ಕಡೆ ಗಿದುಪುನ ಕಟ್ಟುಂಡು ಇತ್ತೆ ಒಂಜಿ ಕಡೆ ಉಂಡು ಕೆಲವು ಕಡೆ ಉಂಡು ಇಜ್ಜಿಂದತ್ತು ಕಟ್ಟಿನ ತಿರಿ ಅನಿ ಕಟ್ಟುನಾಗ ಅವೇನು ಗಿತ್ತು ಕಟ್ಟುನ ಕ್ರಮಕುಲುಂಡು ಆಂಡ ಕಾರದ ಗಗ್ಗರ ಅವೇನು ಗಿತ್ಪುನ ಕ್ರಮ ಇಜ್ಜಿ ಕೆಲವು ಕಡೆ ದಾದ ಗೊತ್ತುಂಡೆ ಇತ್ತೆ ಸಿರಿ ನೆರಿ ಕಟ್ಟುಂಡು ಇತ್ತೆ ಪೆರ್ಡಾಡ್ ಒಂಜಿ ನೆರಿ ಕಟ್ಟುಂಡು ಆ ಹೊರ ಕಟ್ಟಿನ ನೆರಿಂದ ಕೂಡರ ಬೇತೆನೆ ಕಟ್ಟುನ ಕ್ರಮ ಉಂಡು ಕುಡೋರ ಗಾನಗ ಅಂಚ ಕ್ರಮ ಉಂಡು. ಇಂಚಿದ ಕ್ರಮ ಅಂಚ ಗೊತ್ತುಂಡೆ ಕಟ್ಟಲ್ ಸರ್. ಇತ್ತೆ ಹೊರ ಹೊರ ಕಟ್ಟುಂಡತೆ ಅಂದ್ ಅವೇನು ಗಿದುಪುನ ಕ್ರಮ ಗಡ್ಡೆ ಇಜ್ಜಿ ಅವು ಅಕೇರಿ ಆದ ನೇಮ ಆಯಿ ಬೊಕ್ಕ ಗಿದುಪುನ ಅವು ಪೂರ ನೇಮ ಆಯಿ ಬೊಕ್ಕ ಪೂರ ಚೇಂದಗಲ ಚೇಂದ ಆಯಿ ಬೊಕ್ಕ ಲಾಸ್ಟ್ ಗಿರ್ಪುನ್ ಅವು ಗಿದುಪುನ ಅಂದ್ ಗಗ್ಗರೆಲ್ಲ ಅಪಗ ಅವು ಗಿದುಪುನ ಕೇನರಿಜ್ಜಿ ಇಂದ್ ಆ ಕೇಂದ್ರ ಪ್ರಶ್ನೆ ಇಜ್ಜಿ ಎಂಕಲ್ದ ಗ್ರಾಮದ ಕೇನುಡು ಮಂತೆ ಗಿರ್ಪೋಲೆ ಅಂದ್ ಕೇನ್ ಆತೆ ಗಿರ್ಪೆರ್ ಮಂಡೆ ಗೊತ್ತುಂಡೆ ಕಟ್ಟು ತಿಪ್ಪುಂಡು ಟೈಟ್ ಇಪ್ಪುಂಡು ಟೈಟ್ ಇಪ್ಪುಂಡು ಪೊಯ್ಯ ಅನಿ ಪಾಟೆ ಪೂರ ಪೂರ ಟೈಟ್ ಇಪ್ಪುಂಡು ಅತ್ತ ಅದನ್ನು ಗಿತ್ತಿದು ಸಡ್ಲು ಮಲ್ತದು ಸಡ್ಲು ಮಲ್ತು ಕಟ್ಟುವೆ ಕಟ್ಟುಂಡು ಅವು ಅವು ಅನ್ನ ವಿಷಯ ಗೊತ್ತುಂಡು ಎಂಕಲ್ ಎಂಕಲ್ ತೂಪ ಎಂಕಲ್ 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 ತೂಪ ಎಂಕಲ್ಲ ಮುಂದು ಆಯ್ತು ಅಚನತಿ ಇಂದು ಪಂಡ್ರ ಬೆಲ್ಲ ಎಂಕಲ್ ನಿಗಲ್ದ ಆ ವಿಷಯನು ಇತ್ತ ಅರೆಗೊಂಜಿ ಪಡಿಕೆ ಬರ್ತನಂದಾಂಡ ಆರ್ ಗಿರ್ತದ ಇದು ಪೋಲೆ ಆತೆ ವಿಷಯ ಎಂಕಲೆ ಕೇಂದ್ರ ಅಂದ್ರೆ ದೈವದ ಎಂಕಲ್ನ ಹಿರಿಯಾಕ್ಲ ಕ್ರಮ ಎಂಚ ಗೊತ್ತುಂಡೆ ಗಗ್ಗರ್ದಿದ್ದು ತಿರಿಕಟ್ಟದ ಇದಕ್ಕೆ ನೇಮ ಪಿರಿನಗನ ಗಿತ್ತದೆ ಗಿದ್ಪುನು ಪಿರಿದ ಆಯ್ವಕ್ಕನೆ ಗಿದ್ಪುನು ಅಂಚಂದೋರ ಸಡ್ಲ ಮಲ್ತದೆ ಅತ್ತನ ಒಂಜಿ ಸುತ್ತದೆ ಅತ್ತ ಒಂಜಿ ತುಂಡು ತಿರಿ ದೀದು ಇತ ನಾಲೈನು ತಿರಿ ಕಟ್ಟದ ಪೇರು ಗಗ್ಗರ್ ದೆಚ್ಚಿಡು ಅಂತೂ ಅಕೇರಿದ ಒಂಜಿ ತಿರಿ ಉಪ್ಪುನ ಅಂಚ ಸುರುಕು ಒಂಜಿ ತಿರಿ ಕಟ್ಟನ ಆ ಒಂಜಿ ತಿರಿಟ ದೀದ ಬಣ್ಣ ಮಲ್ಲ ಅಣಿ ಕಟ್ಟನಾಗ ಸೊಂಟೋಗು ಬರ್ತೆ ಆವಂದಿಲ್ಲಕ ಅವೇನು ತಿರಿ ದೆಪ್ಪೆರೆಜ್ಜಿ ತಿರಿ ಸೊಂಟೋಡಿ ಇಪ್ಪೊಡೆ ಅವು ದೆಪ್ಪುನ ಕ್ರಮ ಉಂಡು ಅವು ಇಜ್ಜಿ ಸಡ್ಲ ಮಲ್ತ ಕಟ್ಟುನ ಕ್ರಮ ಉಂಡು ಬೊಕ್ಕ ಎಂಕಲ್ನ ಕ್ರಮ ಎಂಜು ಗೊತ್ತುಂಡೆ ಮೋನೆಗೆ ಅರೆದಲ ಪಾಡ್ದಾಯವಕ ಗಟ್ಟಿದ ಸೊತ್ತು ತಿನರೆಜ್ಜಿ ಎಂಕಲ್ನ ಕ್ರಮ ಆ ಬೊಂಡ ಬೊಂಡ ನೀರು ಬರಲಿ ನೀರು ಬರಲಿ ಇಂಚ ಪರಲಿ ಪಂಡ ಬೊಂಡ ನೀರು ಪೂರ ಪರ್ಪನ ಕ್ರಮ ಉಂಡು ಗಟ್ಟಿದ ಸೊತ್ತು ತಿನರೆ ಬಲ್ಲಿಂದ ಎಂಕ್ಲೆಟ್ ಕಟ್ಟುಂಡು ಅವು ಕಟ್ಟುಂಡು ಆರು ಪನ್ನೊಂಜಿ ಬಾತೆರೆ ಕರೆಕ್ಟ್ ಎಂಚಗೆಂಡ ಕೆಲವು ಅಲಕ್ಕ ಗಿತ್ತದೆಪ್ಪುನ ಇಂಚಿನ ಕ್ರಮಕುಲು ಜಿತ್ತದು ನಿದ್ರೆ ಮಲ್ಪುನ ಆ ಸಂದರ್ಭ ಅಂಚಿನ ಕ್ರಮಕುಲು ಉಂಡು ಪನ್ಪೇರು ಪಕ್ಕ ಕೆಲವು ಕಡೆ ಒಂಜೊಂಜಿ ಕಟ್ಟು ಪರಂಪರೆ ಕೆಲವು ಜನ ಮಲ್ತಿರನಂಡ ಕೆಲವೊಂಜಿ ಅನಪತ್ಯೊಂದುಂಡು ಆಪತ್ತೊಂದುಂಡು ಆಪತ್ ಧರ್ಮ ಅಂದ ಪ್ರತಿಯೊಂಜಿ ಎಟ್ಲು ಪುನತಿತುಲೆ ಒಂಜಿ ಕಡೆ ಒಂಜಕ್ಕೆ ಒಂಜಿ ದರ್ಶನ ಉಂತುವೇರು ಅರ್ಧಗಾನ ಕುಡೋರಿ ದರ್ಶನ ಉಂತುವೇರು ಕುಡೊಂಜಿ ಕುಡೋರಿ ಉಂತುವೇರು ಈ ಪರಿಸ್ಥಿತಿ ಆಪುಂಡು ಒಂಜೊಂಜಿ ಕಡೆ ಅವು ಕೇಂಡ ಅಲ್ತ ಪರಂಪರೆ ಉಂಟು ಅಂಡ ಮೂಲ ಪರಂಪರೆ ಉಂಟು ಆರು ಬನ್ಲಕನೆ ಗಗ್ಗರದ ಹೆಚ್ಚಿಡು ಪತ್ತು ಸೇರ್ದು ಗಗ್ಗರ ಕೇಂದ್ರ ದೀನಂಚಿತನ ಗಗ್ಗರ ತಿರಿಗಟ್ಟದಾದ ಐದು ಬೊಕ್ಕನೆ ಗಿದ್ಪುನಂಚಿತ್ತನ ಕ್ರಮ ಅವಿನೆಂಚೆಗೆಂಡ ಓಲ್ಲ ಒಂಜಿಲ್ ಗಿತ್ತು ಸಡ್ಲ ಮಲ್ಪುನ ತಿರಿ ಸೊಂಟೊಡ್ದು ಜಾರನ್ನಿಲಕ ಜಾಗೃತಿರವನೆ ಕಟ್ಟದು ಒಂಜಿ ತುಂಡಾನ್ಲ ತಿರಿ ಸೊಂಟೊಡ್ದು ತಿರಿ ನೆಟ ತೆಪ್ಪಂದಿಲಕ ಪೂರ ಗಿಚ್ಚಾವ್ಜಾರು ಪೂರ ಗಿಚ್ಚಾವ್ಜಾರು ಇಂಚಾರ್ನ ಕ್ರಮ ಅಂದು ಓಲ ನಡತದನ್ನು ತೋಜುನು ಅವೇನು ಪನ್ಪೇರು ಸರಿ ತಪ್ಪು ವಿಶ್ಲೇಷಣೆ ಮಲ್ಪುನ ಇತ್ತ ನಮ್ಮ ಮಾತೆಕ್ಕಲ ಇತ್ತ ಸರಿ ತಪ್ಪು ಕೆಂಡ ಇನಿ ಕೂಡ ಪ್ರತಿ ಒಂಜಿ ವಿಭಾಗಗಳ ಸರಿ ತಪ್ಪುದ ಪ್ರಶ್ನೆ ಉಂಡು ಅಂಚಂದು ಮೂಲ ಪರಂಪರೆ ಇಂಚ ಸರಿ ತಪ್ಪುದ ವಿಶ್ಲೇಷಣೆ ಜನಕ್ಲೆ ಅತೆ ಮೂಲ ಪರಂಪರೆ ಹೊರ ಕಟ್ಟುಂಡ ತಿರಿದಾಯಬಕ ದೆಪ್ಪುನು ಸಡ್ಲ ಮಲ್ಪನಗರು ತಿರಿನ ಅಲಕ ದೆಪ್ಪುನ ಕ್ರಮ ಏತು ದುನ್ನದ ಅನಿ ಕಟ್ಟುಂಡ ಸುರುಟು ಸೊಂಟದೊಂಜಿ ತಿರಿ ಪೂರ ಅನಿ ಗಿತ್ತದಾಯ್ಬೊಕ್ಕನೆ ದೆಪ್ಪುನು ಕಾರದ ಗಗ್ಗರಲ ಅವು ಬೊಕ್ಕ ಗಗ್ಗರ ದೀದಾದ ಮತ್ತು ಜಪ್ಪುನ ಗಗ್ಗರನು ಕದೆತಿದ್ದು ಬೊಕ್ಕರ ಬೇತೆ ಕಟ್ಟುನ ಕ್ರಮ ಇಜ್ಜಿ ಸುರು ಕಟ್ಟಿನ ಗಗ್ಗರ ಅಕೇರಿವರೆ ಮುಟ್ಟ ಅವು ಇಪ್ಪೋಡು ಎಂಚಿನ ಅಂದಾಂಡ್ಲ ಗಗ್ಗರ ಪಿರಿಬೂಲ್ಯ ಬತ್ತದ ಆಯಿ ಒಕ್ಕನೆ ಅಲ್ಲ ಪಿರಿಬೂಲ್ಯ ಬತ್ತಂದೆ ಗಗ್ಗರ ದೆಪ್ಪರಿಜ್ಜಿ ಕೆಲವು ಕಡೆ ಉಂಡ ಜಗೊತ್ತುಜಿ ನಮ್ಮ ಕ್ರಮಟು ಕಟ್ಟ ಕಡೆಗೆ ಪಿರಿಬೂಲ್ಯ ಬತ್ತದ ಆಯಿ ಬೊಕ್ಕನೆ ಕೆಲವು ಕಡೆ ಪಿರಿಬೂಲ್ಯ ಬತ್ತನ ಕ್ರಮ ಇಪ್ಪುಜಿ ಅಂಡ ಪೂರ ಆಯಿ ಬೊಕ್ಕನೆ ಎಂಕಲ್ನ ಕೆಲವು ರಾಜನ್ ದೈವದ ಕಲಕ್ಲೆಡೆ ಕೆಲವು ಕಡೆ ಪಿರಿಬುಲ್ಯ ಬತ್ತನ ಕ್ರಮ ಇಜ್ಜಿ ಎಂಕಲ್ನ ಕೆಲವು ದೈವಗಳಿಗೆ ಇಜ್ಜಿತ್ತು ಉಳ್ಳಾಯ ದೈವಗು ರಾಜನ ದೈವಡು ಉಳ್ಳಾಯ ದೈವದ ಸಿರಿಮುಡಿ ಪಿರಿಮುಡಿ ಪತ್ತುನ ಕ್ರಮ ಇಜ್ಜಿ ದಾಯಗೆಂಡ ಕೆಲವು ಕಡೆ ಇರಗ ನೈವೇದ್ಯ ಬಲಸುನ ಕ್ರಮಟ್ಟು ವ್ಯತ್ಯಾಸ ಉಂಟು ಬಲಿದೀಪನ ಕ್ರಮಟ್ಟು ವ್ಯತ್ಯಾಸ ಉಂಟು ಅಂಚಿತ್ತನ ಕ್ರಮಕ್ಲೆಲ್ಲ ಪಿರಿಬುಲ್ಯ ಪತ್ತುನ ಕ್ರಮಕ್ಲೆ ಪಿರಿಬುಲ್ಯ ಪತ್ತುನ ಇಜ್ಜಿಲ್ಲ ಕಟ್ಟ ಕಡೆತ ವ್ಯವಸ್ಥೆ ಆಯಿ ಬೊಕ್ಕ ಪಿರಿಬೊಕ್ಕನೆ ಕಾರದ ಗಗ್ಗರ ದೆಪ್ಪುನ ಕ್ರಮ ಮದ್ದಿಡು ಮುತ್ತೈ ಬೂಲ್ಯ ಕೊರ್ಪನ ಬೂಲ್ಯದ ಲೆಕ್ಕಾಜಿ ಫಸ್ಟ್ ಒಂಜಿ ಎಣ್ಣೆ ಬೂಲ್ಯ ಲಾಸ್ಟ್ ಒಂಜಿ ಪಿರಿ ಪಿರಿ ಬೂಲ್ಯ ಅವು ಕಡ್ಡಾಯಿ ಅಂಚೆ ಕೆಲವು ಕಡೆ ಮಸ್ತ್ ಬೇತೆ ಬೇತೆ ಘಟನೆ ನಡಪುಂಡು ಸಂಜೆ ಓಡಿ ಮುಟ್ಟಕೆಂಡ ವರ ವೈಲ ಏರ್ನಲ್ತ ಬತ್ತಂಡು ಆಲ್ ಕಾರ್ಣಿಕಡು ತುಳುನಾಡು ಮೇರೆ ಇತ್ತೆ ಪನೋಲಿ ವೈಲಿಗೆ ಬತ್ತನ ಅಲ್ತರದ ಅದೇ ತಿರುಗು ಕ್ಷೇತ್ರ ಪನೋಲಿ ಬೈಲ್ ಕ್ಷೇತ್ರ ಅಂದ್ಕೊಂಡ್ರೆ ಅದೇ ಐತಿ ಇತ್ತು ಪಂಜ ನಾನು ವೈಲಾರಿನವಳು ಆರು ನಂಬೊಂದು ಪುರತ್ತಲತ್ತ ಅಪ್ಪ ನವುಳು ಆರು ನಾಲ್ಕೈತಲೆ ಉಂಟುನತ್ತ ಮೂಲ ದೃಷ್ಟಿ ಮಾತ್ರ ಬಂದು ಕಲಿಗಾದ ದಿನೊಟ್ಟು ಕಲ್ಲುಟಿ ಪನ್ಪಿನ ಪದಾರ್ಥ ಪಡೆದು ದುಷ್ಟರಿಗೆ ಮಾತ್ರ ಬುದ್ಧಿ ಗೇನು ಪೂರ ಕಲ್ಪ ಉಡತ್ತ ಐಕ್ ಬೋಡತ್ತು ರೂಪ ತಾಳ್ದಿನತ್ತ ಭೂತಾತ ಆರ್ನ ಕೈತಲೆ ಅವರು ಇತ್ತು ನಮ್ಮ ಕಲೆಕಾರನಿಕೊಂಡು ಮೆನಪಾರ ಸಾಧ್ಯ ಈರ್ನ ಕಟ್ಟೆ ಇಂಕ ಸಂದುಂಡು ಈರ್ನ ಇಂಕ ಕಟ್ಟು ಸಂದುಂಡು ಇಂಕುಡು ತಗೆ ತಂಗಡಿ ಪೋಪ ಅಂದು ಅದಾಗ ಅಪ್ಪ ಅಪ್ಪ ಕೇಳು ಮಕ್ಕಳು ಅಪ್ಪ ಮಗೆ ಕೇಳು ಅಂದು ಈತು ಪಟ್ಟು ಒಂಜಿ ತಿಂಗಳ್ದ ಕಟ್ಟಿಡು ಅರ ಪೂಜೆ ಮಾಡ್ತಂದು ದಿತ್ತೇರು ಮನದೇರ ಕೈತಾಳಿದ್ರು ಅವನ್ನ ಈ ತೋರ್ತು ಪೂಜೆ ಮಾಡ್ತಂದು ಇತ್ತ ತೆಪ್ಪಿದ ಪೋಪ ಅಂದು ಪನ್ಪಾರು ನಮ್ಮ ಇಂಕಿಳಿಗೆ ಏರು ಗತಿ ಉಂಡು ಒಂದು ನಿಜವಾದ ಉಂಡು ತಕ್ಲು ಪನ್ಪುದಿರ್ಬೋದು ಬ್ರಾಣ ಇರುತ್ತೆ ಬ್ರಾಣ ಇರುತ್ತೆ ನಿಜವಾದ ಮಕ್ಕಳು ಮನದೇವರ ಕೈತಾಳಿ ಒಂಜಿ ಮೂಜಿಕನ್ನು ತಾರಾಯಿ ಜೀವಡಕ್ಕಲು ಒಂಜಿ ಮನತೆ ಮೆತ್ತು ಆ ಮನತೆ ಮೆತ್ತು ಮೂಜಿ ಕಣ್ಣ ಪಲ್ಲೋಕು ಒಂಜಿ ಊದು ಬರ್ತದ ಪುಗೆ ಬರ್ತದೆ ಬಾಪುಳೆ ಮನದೇವರನ ಕೈತಾಳು ನಿಕ್ಲಿ ಲೆಪ್ಪುನ ಗಾನ ಓಕುನ ಅಂದು ಪನ್ಪಿನ ಅಂಚೆ ಈ ಮನದೇವರಿಗೆ ಪೂಜೆ ಮಾಡ್ಕೊಳ್ಳೋದು ಒಂಜಿ ತಾರಾಗಿ ಒಂಜಿ ನೀರು ಮೇಯ್ತದೆ ಮನಸ್ಸು ಮೇಯ್ತದೆ ಒಂಜಿ ಕುಂಕುಮದ ಬಟ್ಟವಾರ್ದು ಐಕ್ ಒಂಜಿ ಊದು ಬತ್ತಿ ಪತ್ತ ದೀದು ಬೊಕ್ಕ ಮನದೇವರಿಗೆ ಪೂಜೆ ಮಾಡ್ಕೊಳ್ಳೋದು ಕಲ್ಲುಟ್ಟಿ ಮುಖ್ಯ ಪ್ರಾಣಿರಿಗೆ ಅಂಚ ಆರಾಧನೆ ಮಲ್ತೊಂದು ಮನದೇವರನ ಕೈತಲ್ಲೇ ಉಬಾರ ವೈಲೇರ್ನಲ್ತರದು ಅವು ಆರಂಭ ಆತನ ಮತ್ತು ಅದು ಮಲ್ಪಿನ ಕಡಪುಗೆ ಬರ್ಪಿನ ಕಡಪು ಕಡಪುಡ್ದು ಕಡಪುಡು ಮಲ್ಪುಂಡೆ ನಂಬೋಡು ಮಲ್ಪುಂಡೆ ಸಂಜೆ ಇತ್ತೆ ಕಲ್ಲುರುಟಿನ ನೇಮ ಆಪುಂಡು ಕಲ್ಲುಟಿ ಕಲ್ಕುಡನ ನೇಮ ಆಪುಂಡು ಈ ಕಲ್ಲುಟಿ ಕಲ್ಕುಡನ ನೇಮಗು ಇತ್ತೆದ ಪ್ರಸ್ತುತ ಕಾಲಘಟ್ಟಡ್ ಈ ಕಲ್ಲುರುಟಿಗೆ ನಮ್ಮ ಕೆಲವು ಕಡೆ ಕೋರಿದ ಅಗೆಲ್ ಕೊರ್ಪುನ ಕುಂಜ ಮೂಲ್ಯರ್ದು ನಮ್ಮ ಅಕ್ರಮ ಬರ್ಪುಂಡು ಹೋದ್ದು ನಮ್ಮ ನಮ್ಮ ಪನ್ಪ ಕುಂಜ ಮೂಲ್ಯರ್ದು ಅಕ್ರಮ ಬರ್ಪುಂಡು ಪನ್ಪ ಈ ಕಲ್ಲುಟ್ಟಿನ ಆರಾಧನೆ ಇತ್ತೆ ಕಲ್ಲುಟ್ಟಿ ಕಲ್ಲು ಕೂಡ ಒಟ್ಟಿಗೆ ಪುನತೆ ಹೌದೇ ಪ್ರತ್ಯೇಕ ಆಪುಂಡು ಕಲ್ಲುಟ್ಟಿ ಬೇತೆ ಕಲ್ಕುಡೆ ಬೇತೆ ಅವ್ರು ಅಡ್ಡ ತಗೆ ತಂಗಡಿ ಅವು ತಗೆ ತಂಗಡಿ ಅಕುಲಿಪ್ಪೋಡು ಕೆಲವು ಕಡೆ ಒಂಟಿ ಕಲ್ಲುಟ್ಟಿ ಆರಾಧನೆ ಆಪುಂಡತೆ ಕೊಲಕುಟ್ಟು ಒಂಟಿ ಕಲ್ಲುಟ್ಟಿ ಇಪ್ಪುಂಡು ಕಲಕುಟ್ಟು ಕಲ್ಲುಟ್ಟಿ ಪಂಜುರ್ಲಿ ಇಪ್ಪುಂಡು ಕಲ್ಲುಟ್ಟಿ ಪಂಜುರ್ಲಿ ಇಪ್ಪುಂಡು ಪಂಜುರ್ಲಿ ಕಲ್ಲುಟ್ಟಿ ಇಪ್ಪುಂಡು ಹೌದು ಹಾಗೆ ಕಲ್ಲುಟ್ಟಿ ಪಂಜುರ್ಲಿ ಆಪುಂಡು ಅವಳ ಅಂಚನ ಗೊತ್ತುಂಡೆ ಪಂಜುರ್ಲಿಲ ಇಂದೆ ಪೆರ್ರಾದ ಕುಟುಂಬ ಬರೋದು ಪೆರ್ರಾಗ ದೃಷ್ಟಿ ಕಡದೊಡ್ಡ ಪಂಜುರ್ಲಿ ಅವಳು ಒಂದು ಅಮ್ಮಡಾಡಿ ಐಂದಾಲೆ ಪಟ್ಟ ಅವಳು ಮಂಗಳಮಾರ ಸಾಮ ಅಂಬಡಾಡಿ ಪಂಜುರ್ಲಿ ಮಂಗಳಮಾರ ಸಾಮ ಅಂತೆ ಬರ್ತನಾಗ ಬಡ್ಡೆ ಕಟ್ಟೆ ಬರ್ತಾನೆ ಬಡ್ಡೆ ಕಟ್ಟೆ ಬಂದಾಗ ಪನೊಳ್ಳೆ ಕಲ್ಲುಟ್ಟಿ ಕಲ್ಲುಟ್ಟಿ ಅರ್ಧ ಕಡತ್ತು ಬರ್ತೀನಿ ಅಡಿಗೆ ಬಡ್ಡೆಗಟ್ಟೆಗೆ ಅಲ್ಪ ತಗೆ ತಂಗಣ್ಣ ರೂಪ ತಾಳ್ನ ಅಂದ ಅವಳು ಬಡ್ಡಗಟ್ಟೆ ಬತ್ತು ತಗೆ ತಂಗಡಿ ಆತನಂದು ಬನ್ಪೇರು ಆಂಡ ಯಾನ್ ಬಡ್ಡಗಟ್ಟೆ ಪೋತೆ ಸಂಜೆ ನೀರು ಪೋತಾರೆ ಪೋತೆ ಬಡ್ಡಗಟ್ಟೆಡು ಕಲ್ಲುಟ್ಟಿನ ಸಾನ ಬೇತೇನೆ ಪಂಜುರ್ಲಿನ ಸಾನ ಬೇತೇನೆ ಬೇತೇನೆ ಕಲ್ಲುಟ್ಟಿ ಕಟ್ಟು ನಲಿಕೆ ಸಮುದಾಯದ ಪಂಜುರ್ಲಿ ಕಟ್ಟುನು ಬಂದಲದ ಉಮೇಶನ್ನೆ ಪಂಬದ ಸಮುದಾಯದ ಆ ಸಾನ ಬೇತೇನೆ ನೆಕ್ಕಲ ನೇಮಕೋಲ ನೈಕ್ಲ ನೇಮಕೋಲ ಒಂಜಿಗಳಿಗೆ ಭೇಟಿ ಕೊರ್ಪನು ಅವಳು ಬಡ್ಡ ಕಟ್ಟೆಡು ಬಡ್ಡ ಕಟ್ಟಿ ಹಿಡಿದು ಬೊಕ್ಕ ತಗೆದಂಗಡಿ ಆಣವಂಡ ಅವಳು ಒಟ್ಟಿಗೆ ಆವಡಿತ್ತಂಡತೆ ಒಂದೊಂಜಿ ಅವಳು ಬೇತೇನೆ ರಾಯರ ಚಾವಡಿ ರಾಯರ ಚಾವಡಿ ಬಡ್ಡ ಕಟ್ಟೆದ ರಾಯರ ಚಾವಡಿಡು ಪಂಜುರ್ಲಿನ ಸಾನ ಬೇತೇನೆ ಪಂಜುರ್ಲಿ ಕಟ್ಟುನು ಪಂಬದ ಸಮುದಾಯದಾರು ಕಲ್ಲುಟಿ ಕಟ್ಟುನು ಅಲಿಕೆ ಸಮುದಾಯದಾರು ಇತ ಪನ್ನಾಗ ಬಡ್ಡ ಕಟ್ಟಿಡ್ಬೋದು ತಗೆದಂಗಡಿ ಆನಂದ್ ಪನ್ಪನ ಪಾತೆರ ಬರ್ನ ಅಲ್ತಿರ್ದೊಕ ತಗೆದಂಗಡಿ ಅದು ಅದು ರಾಯರ ಚಾವಡಿ ರಾಯರ ಚಾವಡಿ ಅಲ್ತು ಜತ್ತು ಸೆಕೆಂಡ್ ಸೆಕೆಂಡ್ ಅಂದ ಪೊನ್ನಂಗಿಲ ಬರಿಕೆ ವೀರನ ಪೂಜಾರಿನ ಅವಳು ಕುಟುಂಬದ ದೈವ ಲಾಪಿಂದ ಕುಟುಂಬ ದೈವ ಅಲ್ತಿರ್ದು ಬೀರನ ಪೂಜಾರಿನ ಕುಟುಂಬದ್ದು ಒಂಜಿ ಪೊಣ್ಣು ಕೊರ್ಪಿನಿ ಪೆರರ ಕಬಿತ್ತಿ ಉಗ್ಗನ ಬೈದಾಗ ಮಕ್ತಂಜಿ ಪೊಣ್ಣ ಪಾತ್ರ ಬರ್ಪಿನಿ ಕರಿಪಣ್ಣವರ ಪಟ್ಟೋದು ಕುಪ್ಪೇಟದ ಬರಿಕೆ ಕೊರಗ ಬೈದಾಗ ಕೊರಗ ಬೈದಾಗ ಅಡೆ ಪಣ್ಣು ಕೊರ್ಪಿನಿ ಅಡೆ ಪೋದು ಪಣ್ಣು ಪೋದು ಪೊಗ್ಗುನಾಗ ಪಡ್ಡ ತೆಂಕಾಯಿ ಬಾಕಿಲು ಪಣ್ಣು ಪೊಗ್ಗುನಾಗ ಪಡ್ಡ ಪದೊಳ್ಳಿ ರಡ್ಡು ಬೂತಲು ಪೊಗ್ಗುನು ಕಲ್ಲು ಕಲ್ಲುಟ್ಟ ಪಂಜುರ್ಲಿ ಪಂಜುರ್ಲಿ ಪೊನ್ನಂಗಿಲ ಪೊನ್ನಂಗಿಲ ಪೊಗ್ಗುನು ಅತನಾಗ ಕೇರ್ನಾಗ ಅಂತ ಪದ್ದೆರ ಬೂತ ಅಂದು ಅವಾಗ ಅಲ್ಲಿ ಕೊಪ್ಪ ಬರ್ಬೋದು ಪದ್ದೆರ ಬೂತ ಪೊದ್ದು ಇನ್ನೇ ಬುಡ್ಡಿ ಪದ್ದೆರ ಬೂತನು ನಂಬುಜಿ ಪಂಜುರ್ಲಿ ಬಂದು ಈಗ ನಮ್ಮಂದ ಸಲ ನಮ್ಮಂದ ಬುಡುಪೂಜಿ ಅಂತ ಕೊರಗ ಬೈದಾನ ಕಾಲ ರಡ್ಡು ಬೂತನು ನಮ್ಮನು ಉಪ್ಪೈತಿ ನಿಜವಾದಲ್ಲ ಕೊರಗ ಬೈದಿರಿನ ದಾದ ಪಂಜುರ್ಲಿ ದಾದ ಮಲ್ಪೆ ಪಂಜುರ್ಲಿ 6,000 ಕಾಲ ಆರು ಆರಾಧನೆ ಮಲ್ಪನು ಆರು ಸತ್ಯವಂತೆ ಮತ್ತೆ ಕೊರಗ ಬೈದ್ಯರನ ಅಳಿಯಂತ್ರ ಮಲ್ಪೆ ಅಂಚಾದ ಆರೇ ಎರಿಯಾಯಿನ ಯಾಪಿನ ಅಂದು ಆರೇ ಕತೆ ಆರು ಮಲ್ತೊಂತೀನಿ ಆರು ಉಂದಾಪುಂಡು ಮರಣ ಆಪುಂಡು ಮರಣ ರೊಕ್ಕ ಕರ್ತವ್ಯ ಹಿರಿಯ ಕರ್ತವ್ಯ ಆರು ಎನ್ನ ಕೈತಿ ಬೂಡು ಬಣ್ಣಗೆ ಎಂಕುಲು ರಡ್ಡೇ ಜನ ಬೈದಿನಿ ಪೋನ ಎಂಕುಲು ಮೂವರು ಪೋಪ ಆರು ಎನ್ನ ಕೈತಲೆ ಬೋಡು ಪಂಡು ಅರೇನು ಪರ್ತನ್ನು ಪರ್ತನ್ನು ಅಂದು ಅವು ಅಪ್ಪಗ ಏರ ಕೈತ ಗೊತ್ತುಂಡ ಸೋಮ ಬೈದನ ಕಾಲುಡು ಬಣ್ಣಗೆ ಎಂಕುಲು ಇರುವರು ಬೈದ ಪೋನಂಕುಲು ಮೂವರು ಪೋಪ ಅಂದು ಕುಪ್ಪೆಟ್ಟಿಡು ಪನ್ಪಿನ ಕುಪ್ಪೆಟ್ಟು ಇಲ್ಲ ಕುಪ್ಪೆಟ್ಟಿಡು ಅವು ಕಲ್ಲುಟಿ ಬಂಜಿಲ್ಲ ಅಲ್ತ ಜತ್ತಿ ಬಕ್ಕ ಕುಪ್ಪೆಟ್ಟದ ಬಂಜಿಲ್ಲ ಕುಪ್ಪೆಟ್ಟು ಬಂಜಿಲ್ಲ. ಸಂಜೋಣ ಕಲ್ಲುಟಿನ ಬಗ್ಗೆ ಪನೊಂದು ಪೋಂಡ ಕಲ್ಕುಡನ ಬಗ್ಗೆ ಪನೊಂದು ಪೋಂಡ ಮಸ್ತ್ ವಿಷಯಲುಂಡು. ನಮಕ್ ನೀಲಮಚ್ಚ ದಿನ ಸುರುಟು ಒಂಜಿ ಕತ್ತೆಟ್ಟು 4 ಜನ ಜೋಕುಲು ಕಲ್ಲದ ಬೆಲೆದ ಕಲ್ಕುಡೆ ಮರದ ಬೆಲೆದಾರ ಮಲೆನಾಡಚ್ಚವೆ ಬಂಗಾರದ ಬೆಲೆದ ಯಾರಣಿ ಚೊಮ್ಮುದ ಬೆಲೆ ಚೊಮ್ಮಟ್ಟಿಗಾರೆ ಅಕೇರಿದ ಒಂಜಿ ಗರ್ಭಡ ಅಮರ ಜೋಕುಲು ಪುಟ್ಟಿಯರು ಕಾಳಮ್ಮ ಬೊಕ್ಕ ವೀರೆ ಐಟ್ ಕಾಳಮ್ಮ ತಗೆ ಪೋದಿಪ್ಪೆ ಆ ಪೋಯಿನ ತಗೆ ಬರಂದೆ ಪುನಗ ಯಾನು ತಗೆನು ತೂವೋಡು ಬಣ್ಣದ ಪೋಪೆ ಪೋಪಲ ಬಣ್ಣದ ಒಂಜಿ ಕತೆ ಉಂಡು ಆಲ ಬಣ್ಣೊಲ್ಲ ಚಕ್ಕೊಡಿ ಒಂದೇನು ಪೂರ ಗಂಟು ಕಟ್ಟಂದು ಪೋಪಲ ಪುನ ಪಲಾಯನ ಪರಿಸ್ಥಿತಿ ದೂದು ಒಂದೇನು ನೆಕ್ಕ ದಕ್ಕುನಂಚಿತ್ತನ ಕತೆಕ್ಲೇನು ಕಂಡು ಅಂಚೆ ಒಂಜಿ ಆತ ಪಠ್ಯ ಅಂತೊಳ್ಳಿ ಕೆಲವು ಇಪ್ಪುವ ಅಂಚನೆ ಕುಲೊಂಜಿ ಸಂಶಯದಾದ ಕೆಂಡ ಇನಿಕ್ಕಲ ಬೇಳೂರು ಬೆಳಗೊಳದ ಗೊಮ್ಮಟನ ಕಾಲೋಗಲ ಕಾರ್ಲದ ಗೊಮ್ಮಟನ ಕಾಲೋಗಲ ವೇನೂರದ ಗೊಮ್ಮಟ ಕಾಲೋಗಲ ನಮಕ್ ಟ್ಯಾಲಿಯೇ ತಿಕ್ಕುಜಿ ಬಾರ್ದನ ಕತಕು ಅವಳು 1000 ವರ್ಷದ ಇತಿಹಾಸ ವ್ಯತ್ಯಾಸ ತಿಕ್ಕೊಂಡು ಅಪಗ ಅವು ಎಂಚ ಅಮ್ಮೆ ಈ ಮಗೆ ಅನ್ನಂಡ ಏತು ಪ್ರಾಯ ವ್ಯತ್ಯಾಸ ಬರ್ಪುಂಡು ಬನ್ಪನ ಸಂಶಯಲ ಇನ್ನು ಜನಕುಳ್ಳುಂಡು. ಆಂಡ ತುಳುನಾಡದ ದೈವದ ಕಟ್ಲೆದ ಕತೆ ಅವು ಆದ್ಯಂತ ರಾಹಿತ್ಯವಾಯಿನವು ಜನಪದ ಸೊಗಡು ಭಕ್ತಿ ಶ್ರದ್ಧೆಡ ಬತ್ತನವು. ಈರ್ನ ಹಿರಿಯಾಕುಲಿರಿಯ ಕೊರನ ಗೇನನು ಮೂಲಿತ ಇಡೀ ವೀಕ್ಷಕ ಬಂದು ನೆದುರು ಹೃದಯರ್ದು ಭಾವನಾತ್ಮಕವಾದ ಮುಗ್ಧತೆಟ್ ಈರು ಪಟ್ಟಿಯರ ಸಂಜೀವಣ್ಣ ಈರು ಬತ್ತನವು ಎಂಗಲ್ನ ನಮ್ಮ ಟಿ ವಿಗೆ ಭಾರಿ ಖುಷಿಯಾಂಡು ಸೇರ್ದಿನ ಮಸ್ತ್ ಜನ ಸಂದೇಶ ಕಡಪಡ್ತೀರ ಇಟ್ಟು ಪಾತೆರೆ ನಂಗೆ ಸಮಯ ಇಜ್ಜಿ ದಾಯಕಂಡು ಈರಡನೇ ಪಾತೆರನಕ್ಕೆ ಜ್ಞಾನ ಕೊಡ್ತೆ ಈರೆಗಲ ಈರನ ಕಾತುಗುಲ್ದು ತೂಪಿನಂಚಿತ್ತನ ಮಾತ ಮಾಧ್ಯಮದ ಎದುರುಪುನಂಚಿತ್ತನ ಬಂಡ ನೇರ ಪ್ರಸಾರ ತುಪ್ಪುನಂಚಿತ್ತನ ಬಂಧುಳೆಗಲ ಅಂಚೆನೆ ಮೋನೆ ಪುಸ್ತಕಗಳು ಫೇಸ್ಬುಕ್ ಒಂದುಂಡು ಐಟು ತುಪ್ಪುನ ಅಭಿಮಾನಿಲೆಗಲ ನೆಕ್ ಕರೆ ಮಲ್ತದೆ ಪಾತೆರ ನಕ್ಲೆಗಲ ಎಂಗುಲು ಕುಡರ ಸೊಲ್ಮೆ ಸಂದಾದು ಎಂಗುಲು ಕುಡರ ಈ ಕಾರ್ಯಕ್ರಮ ನಡಪಡುಂಡ ಸೈಕಲ್ ಪ್ಯೂರ್ ಅಗರಬತ್ತಿ ದಕ್ಕಲ ಬೇರಿ ತಾಂಗುಂಡು ನಂಗೆ ಪೂಜೆ ಮಲ್ಪೊಡ್ಡ ನಮ್ಮ ಬೊಡೆ ಅಗರಬತ್ತಿ ಬತ್ತಡೆ ಮಾತೆರ್ಲ ಪೂಜೆ ಮಲ್ಪೊಡಕಲು ಸೈಕಲ್ ಪ್ಯೂರು ಅಗರಬತ್ತಿ ದೆತೊನ್ಲೆ ಬಳಕೆ ಮಲ್ಪೊನ್ಲೆ ಅಂಚೆನೆ ನಮಕ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕ್ಕಲ್ನ ಸಕಾಯಿ ಉಂಡು ಮೊಕ್ಕಲಿಗಲ ಬಂಗಾರಪುರ ದೆತೊನ್ಲೆ ನನದ ಯಜ್ಞಗೆ ನಿಕಲು ಮಾತಿರ್ಲ ಕಾತೊಂದಿಪ್ಪುಲೆ ನಾನು ದುಂಬುದ ಯಜ್ಞೆಡು ಕುಡಾತ್ ಬೇತೆ ಬೇತೆ ದೈವಳ್ನ ಬಗೆಟ್ ನಮ ಆರೋಗ್ಯಕರ ಚರ್ಚೆ ಮಲ್ತೊನಗ ಜನಪದೀಯವಾದ ವಾರಿ ತಿಂಡು ಒಂಜಾತ್ ತುಳುನಾಡದ ಸತ್ಯ ಚಿತ್ತೊಳಿಗೆ ಮೌಲ್ಯ ಕೊರ್ದು ಈ ಕಾರ್ಯಕ್ರಮ ನಡಪಡು ಒಂಜಾತ ನೆತ್ತುಳೈದ ಸತ್ಯ ಸಂದೇಶಡು ಜನಕಲ್ನ ಉಡಲಿಗೆತ್ತಾಡು ಪನ್ಪನ ಪಾತ್ರದೊಟ್ಟಿಗೆ ಇನಿತ ಕಾರ್ಯಕ್ರಮ ಬತ್ತಿನಂಚಿತ್ತನ ಕುಡರ ಬೆನ್ನೆರೆಗೆ ಸೊಲ್ಮೆ ಸಂದೇಶ ಮಂತೊಂದು ಕಾತೊಂದು ಪುಲೆ ಕಾರಣಿಕದ ಕಲ್ಲುಟ್ಟಿನ ಕತೆನ ಕಲ್ಕುಡನ ಕತೆನ ಕೆಬಿಕೊಂಡೆ ಮಲ್ತ ಕೇಂಡರು ನಲ್ಲಾತು ನೆತ್ತ ಪಟ್ಟಿಯುಳ್ಳ ನಲ್ಲಾತು ವಿಭಾಗಗಳು ನೆತ್ತ ಬಗೆಡ ಪಾತ್ರಗತೆ ಮಲ್ಪುಗ ಇನಿತ ಈ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮಗೂ ನಿಗಲ ಮಾತಿರ್ಲ ಅನುಕೇನೊಂದು ಮುಗಿತಲ ಚುಕ್ಕಿದಿ ಒಂದಲ್ಲೇ ಮಾತಿರಗಲ ಸೊಲ್ಮೆ. Namma TV, the pulse of coastal Karnataka.